ಲಕ್ಷ್ಮಿ ಥೀಮ್ ಬುಡಿಯರ್ಲ ಅವೇ ಕಾರಣ ಎಂಕ್ಲ ಐತ ವ್ಯವಸ್ಥಾಪಕರು ಕಿಶೋರ್ ಶೆಟ್ಟರ್ಗಳು ಎನ್ನ ಪಿಕ್ಚರ್ದ ಬಗ್ಗೆ ಒಂಚೂರು ಈತ್ನೇಟ ಗ್ಲಿಸರಿನ್ ಪಾಡ್ದೆ ಅನ್ನ ಬುಲ್ತದಜಿ ಬಟ್ ಎಂಕ್ ಬುಲ್ಪೋಡು ಆಯ್ನ ಸೀನ್ ಬನ್ನಾಗ ಏನು ಬುಲ್ಪೇನೆ ಐಟು ದಾಲ ಪಾತ್ದು ಹೆಜ್ಜಿ ಒಂದು ಜೋಕ್ಲೇನು ನಾಟಕಗೌಡು ಸಿನಿಮಾಗೂ ಕಡಪಡೋಡು ನಾನು ಇಲ್ಲದಕ್ಕಲ ಒಂಜಿ ಹೃದಯ ವೈಶಾಲ್ಯತೆ ಬೋಡು ಯಾನು ನಾಟಕದ ರಂಗಭೂಮಿದ ಸಕ್ರಿಯ ತಂಡಗೂ ಸೇರಿನ ಪುರ್ತನು ಮೂಜಿ ತಂಡ ಇತ್ತೇನೆ 50 ಎನ್ಮ ವೃತ್ತಿಪರ ತಂಡೋಲತ್ತಂದು ಎತ್ತ ಒಟ್ಟಿಗೂ ಎಂಕ್ಲು ಹೋರಾಟ ಮಾಡ್ಬೋದು ಏರ್ಲ ಸೆಟ್ಟಿಂಗ್ಸ್ ನಾಟಕದ ಸೆಟ್ಟಿಂಗ್ಸ್ ಎಡ್ಡೆಜ್ಜಿ ಬಣ್ಣದ ಬೀರಬೋತಿನಕ್ಲು ಇಜ್ಜೀರು ನಾಟಕ ಎಡ್ಡೆಜ್ಜಿ ಬಣ್ಣದ ಬೀರಬೋತಿನಕ್ಲು ಉಪ್ಪೇರತ್ತಂದೆ ನನ್ನ ದೈವದ ಎದುರು ಬುಲ್ಯದೆ ತೊನ್ನಾಗ ಈ ಬಂಗಾರ ಬೊಕ್ಕ ಅತ್ತಂದು ನಮ್ಮ ಜಾಕೆಟ್ ದಾಯ ಅಂದ್ಕೊಂಡು ಜಾಕೆಟ್ ನಾನು ಅವಳು ದೆತ್ತದ ಪ್ರಸಾದ ಇರ್ತದೆ ಪ್ರಸಾದ ಇಂಚ ಬುಲ್ಯ ತೊನ್ನಾಗ ಇಜ್ಜೆ ಕೈತು ತೊನ್ನಾಗ ಎನ್ನ ನವೀನ್ ಪಡಿಲ್ನ ಪತ್ವ ಒಂದು ಬ್ರಾಸ್ಲೆಟ್ ತೋಜಿ ಒಂದಿಜ್ಜೆ ಎಂಕ್ ಎನ್ನ ಪಿಕ್ಚರ್ಡಿನ ಅಲ್ಪ 5 ಲಕ್ಷ ರೂಪಾಯಿ ಮುಟ್ಟ ಎನ್ನ ಕೈರ್ದು ಫೋನಾಗಲ್ಲ ನಿಮ್ಮ 2-3 ತಿಂಗಳು ಎಂಕ್ ಸರಿ ನಿದ್ರೆ ಬರೋಂದಿಜ್ಜೆ ಅರ್ಥ ಇದ್ದಿ ಆ ಟೆನ್ಷನ್ ಬಟ್ ಬೇತಾಕಲ್ ಮಿನಿಯಾಡ ಇತ್ತೆ ಸೈತದ ಏತೋ ವರ್ಷ ಆಯ್ತು ಪ್ರತಿ ಕಲಾವಿದೆಲ್ಲ ಖಾಲಿ ನಾಟಕ ನಾವಾಡು ಖಾಲಿ ಆಟೋ ನಾವಾಡು ನೀನು ನಮ್ದೊಂದು ಕುಲ್ಲೊಡ್ಚಿ ದಯಪಂಡ ಒಂದು 2 ವರ್ಷ ಕೊರೋನಾ ಬರ್ತದೆ ಕಲಾವಿದರಿಗೆ ಏತು ಪಾಠ ಕಲ್ಪದ್ರಿಂದ ಇಡೀ ಪ್ರಪಂಚ ತೂತು ಸುಂದರನಂತ ಪಾತಿರೊಂದು ಎಕಡೊಂಜಿ ವಿಷಯ ಪಂಡರ್ ಇರ್ನ ಬಾಲ್ಯದ ಜೀವನಡ್ ಇರಕ್ಕೆ ಬಹುಶಃ ಕಲ್ಪನ ಮನಸ್ಸಿತ್ತಂಡದಾದನ ಬಟ್ ಬಂಗ ಇಲ್ಲದ ಜವಾಬ್ದಾರಿ ಎಲ್ಲಿ ಪ್ರಯಾಣ ಪಪ್ಪದಿರು ಪೋಯಿರು ಆ ಜವಾಬ್ದಾರಿ ಬೂರಿರ್ನ ತರತ್ತ ಪುಗೆಲ್ದ ಮಿತ್ತು ಬೂರ್ನ ಹತ್ರ ಫ್ಯಾಮಿಲಿನ ನಡಪೋಡು ಅಕ್ಲೆ ಒಂಜಿ ಎಡ್ಡೆ ಸಾದಿ ತೋಪೋಡು ಬಂದು ಈರಿನ ಕಲ್ಪನಾ ಜೀವನ ನಡೆಗ್ ಅರ್ಧಡ್ ಉಂತಾಯಿರು ಏ ಪಾಂಡಲ ಇರೆಗಿ ಎನ್ನದಲ್ಲ ಯಾನುಲ್ಲ ಕಲ್ಪೋಡು ಇತ್ತಂಡು ಯಾನ್ ಕಲ್ತುದುಂಡ ದಾದನ ಮಲ್ಲ ವ್ಯಕ್ತಿ ಆತುವೆ ಯಾನ್ ಅವೇ ಕಲ್ಪನೆ ಬುಡ್ನ ಆ ಪೊರ್ತುರು ಎನ್ನದಿತ್ತು ಏನನ್ನು ಇಲ್ಲಲ್ಲಿ ಬುಡ್ಜರತ್ತ ಕಲ್ಪೆರೆ ಏನು ಕಲ್ತದು ಅಂಡ ದಾದಾನ ಒಂಜಿ ಬೇತೆ ಬೇಲೆಗೆ ಪೋತುವೆ ಅಂದ ಬಟ್ ಇತ್ತೆ ಅಪ್ಪ ನಾನು ಕಲ್ಪಂದ ಇತ್ತೇನೆ ಎಡ್ಡೆ ಆತನ ಯಾನ್ ಒಂಜಿ ವೇಳೆ ಕಲ್ತದು ಯಾನ್ ಆ ಬೇಲೆಗೆ ಪೋತು ಎತ್ತಂದೆ ಬೊಕ್ಕ ಏನಿತ್ತೆ ಈ ಫೀಲ್ಡ್ಗೆ ಬತ್ತಿನಿರ್ದದು ಮಸ್ತ್ ಪ್ರಪಂಚದ ಗೊತ್ತಾನೆ ಎಂಕ್ ಈ ವಿಶ್ವವಿದ್ಯಾನಿಲಯದ ಕಲ್ಪನೆ ಇರ್ದಿಲ್ಲ ವಿಶ್ವಡು ಕಲ್ಪೆರೆಗೆ ಸುಮಾರು ತೀಕಂಡು ತುಳುನಾಡಿನವ್ರಿಗೆ ಕಲಾವಿದೆ ಬಂಡದು ಸ್ವೀಕಾರ ಮಾಡ್ತೇನೆ ಆ ಕಲಾವಿದೆ ಐನಿರ್ದಾದ ಯಾನು ಬದುಕೊಂದಿಲ್ಲ ಇತ್ತೆ ಪೊರ್ಲುಡು ಬಂಗನ ಅಥವಾ ಸುಖನ ಅವು ಬೇತೆ ವಿಚಾರ ಬಟ್ ಗೌರವಡು ಬದುಕೊಂದಿಲ್ಲ ಎಂದು ಬಂದ ಅದಕ್ಕೆ ಕಾರಣ ಯಾನು ದೇತೊಂದು ಆಯ್ಕೆ ನಾನು ಒಂಜಿ ವೇಳೆ ಒಂಜಿ ಶಾಲೆದ ಮಾಸ್ಟರ್ ಅದು ಪೋತು ನಾನು ಯಾನು ಎನ್ನ ಇಲ್ಲಂತೂ ಒಂದು ಪೊರ್ಲುಡು ಬಂದಿತ್ತದ ಅತ್ ಮಾಸ್ಟರ್ ಅತ್ತ ಬೇತೆ ಬೇತೆ ಬೇಲೆ ಪೋತು ಎನ್ನ ಸಂಸಾರ ಯಾನೊಂದಿತ್ತದ ಬಟ್ ಇತ್ತೆ ಹೆಂಚತ್ ಇತ್ತೆ ಎಂಕ್ಲೆನೆ ಎನ್ನನೆ ನಂಬುದುಪ್ಪಿನ ಬೇತೆ ಬೇತೆ ನಾಟಕ ತಂಡಲಿಲ್ಲ ಕೆಲವೊಂಜಿ ಸೀರಿಯಲ್ದ ಉಳ್ಳೇರು ಸುಂದರಣ್ಣೆ ಬೋಡಿ ಅಂದ್ ಇಜ್ಜಿ ನಾನು ಓಲು ಎಂಗ್ಲಿಗೆ ಅಂಚಿನ ಅವಕಾಶ ತಿಕ್ಕದಂಡು ಪಂಡ ಯಾನೆ ಕಡೆ ಇದು ಪಣ್ಲೆಕ್ಕನೆ ಅವು ದೇವರೊಂಜಿ ಸಾಧೀನ್ ತೋಜವೆರತ್ತೆ ಅವು 6 ಬರೆತಂಡು ಅಂದ್ ಅವು ಎಂಚಂದ್ ಪಂಡ ಈತ ಎಂಕ್ಲಿಗೆ ಕುಡ್ಲಾಗ ಪೋಯರೆ ಕುಡ್ಲ ಒಂಜಿ ಗುರಿ ಕುಡ್ಲಾಗ ಪೋಡುಂದು ಬೊಕ ಆಯ್ಕೆ ನಮ್ಮ ಓಲೆಲ್ಲ ಪೋಲಿ ಎಂಕ್ ಇಂಚ ತೊಕ್ಕೊಟ್ಟುಗ ಅದು ಇಂಚ ಪೋಲಿ ಎಂಕ್ಲು ಬಂಟ್ವಾಳದ ಉಲಾಯ ಅದು ಮೂಡುವಿದ್ರೆ ಅದು ಇಂಚ ಬೋದಲ ಪೋಲಿ ಬಟ್ ಯಾನದ ಎತ್ತೊಂದು ಆಯ್ಕೆ ಇತ್ತೆ ಎಡ್ಡೆ ಉಂಡೊಂದು ಯಾನ್ ಪಂಪ ಯಾನವ್ರಿಗೆ ಕಲಾವಿದೆ ಐತೆ ರಂಗಭೂಮಿಡು ಮ್ಯಾನರಿಸಮ್ ರೂಲು ಪೂರ ಉಂಡ ಇನ್ನು ಪೂರ ಯಾನು ಮಲ್ತದೆ ಅಂದ್ ಪನ್ಪಿನ ಖುಷಿ ಯಾನ್ ಮಲ್ತದೆ ಅಂದ್ ಪನ್ಪಿನ ಇರ್ದಲ್ಲ ಏನಾನು ಮಲ್ಪದೆ ಇருந்து ಪನ್ಪಿನ ಖುಷಿ ಇವನ ಅಜ್ಜಿನ ಆವಡು ಪರಬ್ಬನ ಆವಡು ಒಂಜಿ ಕುಡಿನ ಕ್ಯಾರೆಕ್ಟರ್ ಆವಡು ಒಂಜಿ ಕೆಬಿಕೆನನ್ನ ಆವಡು ಇಂಚಿತ್ತಿನ ಮಾತ ಪಾತ್ರಗಳು ನೆಂಕ್ ರಂಗಭೂಮಿ ಅವಕಾಶ ಕೊಡ್ತಂಡು ಅಂಜಾದು ಪುನಗ ಎಂಕ್ ಅವಕಾಶದ ಆಲ ಕಮ್ಮಿ ಇತ್ತೆಲ ಯಾನು ಎನ್ನ ಇತ್ತೆ ಯಾನಿತ್ತೆ ಅಮ್ಮ ಕಲಾವಿದರು ಕೂಡ್ಲ ಈ ನಾಟಕದ ತಂಡದ ಜವಾಬ್ದಾರಿ ಯಾನುಲ್ಲೆ ಐಟ್ಲ ಅಂಚನೆ ಒಂಜಿ ಸ್ಪೆಷಲ್ ನಾಟಕ ಎಂಕ್ಲ ಜಗತ್ತೇ ಶೂನ್ಯಸ್ವಾಮಿ ಅವಡು ಅಮ್ಮೇರ ಅವಡು ವಿಶೇಷವಾಯಿನ ನಾಟಕನ ಕೊಡ್ತೆ ಎಂದು ಪೂರದ ಎಂಚ ಉಂಡ ಕಲಾಭಿಮಾನಿನ ಆಶೀರ್ವಾದ ಆತಂಡು ಬೊಕ ಎನ್ನಂಜಿ ತಂಡದ ಪ್ರಯತ್ನ ಎಂಕ್ಲಿಗೆ ಉರಿಯಾರ್ದು 2 ಜನಕ್ಕೆ ದಾಲ ಮಲ್ಪೆರ ಸಾಧ್ಯನೇ ಇಜ್ಜಿ ಏಕಲ ಒಂಜಿ ಒಟ್ಟು ಟೀಮ್ ವರ್ಕ್ ಒಂಜಿ ಎಡ್ಡೆ ಇತ್ತಿನಂದ್ರೆ ಎಡ್ಡೆ ಕಂಟೆಂಟ್ ಕೊರೋಳಿಂದ ಪನ್ಪಿನಿ ಎನ್ನ ತಂಡ ತೋಜಿ ಅದು ಕೊಡ್ತಾನೆ ಎಸ್ ಸುಂದರನ ರೀಸೆಂಟ್ ಅದು ತೊಯ್ನಂಚಿನ ತುಳು ನಾಟಕ ಹೋಂಡಲ ಇರೆಗ್ ಇಷ್ಟ ಆಯ್ನ ಉಂಡ ರೀಸೆಂಟ್ ಡೇಸ್ ಎಂಕ್ಲೆ ಪಂಡ ಎಂಕ್ಲ್ನ ನಾಟಕ ಇತ್ತು ನಂದಾಂಡ ಆಲ್ಮೋಸ್ಟ್ ಮಾತ ನಾಟಕ ಎಲ್ಲ ಪುನಃ ಎಂಕ್ಲೆಗ್ಲ ನಾಟಕ ಪುನಃ ಎಂಕ್ ಬೇತೆ ನಾಟಕನು ತುಯ್ಯರೆ ಎಂಕ್ ಆಪುಜಿ ಅವು ಅಂದ ಜಾಡತೆ ಬಟ್ ಯಾನ್ ಕಾಪಿಗಾಡ್ರಿನ ನಾಟಕ ತೂತೇನೆ ನಾಯಿದ ಬೀಲ ನಾಟಕನ ಇಂಚಿಪ ಮೂಲು ಪಾನಾಜಿದ ಅಲ್ಪ ನಾಟಕ ಅನಗ ತುಯ್ಯ ಅಪ್ಪಗ ಇಟ್ಟು ಬೋಲರ್ ಇತ್ತೆ ಲಕ್ಕಮಿಡ್ಲೇರು ಒಂಜಿ 2.5 ಗಂಟೆದ ಅದು ಪೊರ್ತು ಎಂಕ್ಲು ವಾಲ್ ಹೋಗೋಡು ಉಲ್ಲ ಅಂದ್ ಗೊತ್ತಿಜ್ಜಿ ಅಂದಿನಂಚಿನ ಡ್ರಾಮ ಇದು 28 ವರ್ಷ ರಂಗಭೂಮಿಲಿ ಇತ್ತದಿಲ್ಲ ಇತ್ತು ನಟನೆ ಮಂತದಿಲ್ಲ ಈರು ಇತ್ತೆ ಒಂಜಿ ಕಾಫಿ ಕಾಡ್ರಿ ಗುರುಸ್ಥಾನ ದೀತಿನಾರೆ ಅರ್ನ ನಾಟಕಕ್ಕೆ ಪೋಯರೆ ಅನ್ನಗ ಇತ್ತೆಲೆ ಇರು ಶಿಷ್ಯ ವರ್ಗಲಕ ಆತನ ಒಂಜಿ ವೀಕ್ಷಕಲಕನೆ ಆತೆ ಪ್ರೀತಿ ಅವು ಯಾರು ಅವು ಆರಂಚನೆ ಜನನೇ ಮನುಷ್ಯನೇ ಅಂಚನೆ ಯಾನು ಬಂಡೈತೆ ಯಾರು ಅವು ಮೋಕೆ ಅವು ಒಂಜಿ ಯಾರಿಗೆ ಯಾನವರಿಗೆ ಕಲಾವಿದೆ ಎಂದು ಗೊತ್ತಿತ್ತು ನಾ ವಿಶೇಷವಾಯಿನ ಮೋಕೆ ಯಾನ್ ಪೋಯಂದಾಂಡ ಪ್ರತಿ ವರಿಯನಲ್ಲ ಎಂಕ್ಲೆಗ್ ವಾ ತಂಡಡ್ಲ ಮನಸ್ತಾಪ ಅಂದು ಪೂಜಿ ಬೇತೆ ಬೇತೆ ತಂಡ ಇತ್ತನಲ್ಲ ಯಾನ್ ಚಾಪರಕ್ಕೂ ಪೋಯಂದಾಂಡ ಪ್ರತಿ ವರಿಯಲ್ಲ ಅಡೆ ಪೋದು ಕಾಪಿಗಾರ್ ಮಾಸ್ಟರ್ ಕಾರ್ ಬರ್ತದೆ ಬರ್ಪುನು ಪ್ರತಿ ಕಲಾವಿದೆ ಅಲ್ಲ ತುಳುನಾಡು ದಯಪಂಡ ಆರೇನಂಜಿ ಮಾತೆರ್ಲ ಗುರುಸ್ಥಾನ ಹೊಡೆದಿತ್ತಿನಾರು ಆರ ನಾಟಕ ಇದ್ರ ಬತ್ತು ಕುಲ್ಲುದು ತೂಪಿನ ಅವು ಒಂಜಿ ಪೊರ್ಲವು ಐಟ್ ಒಂಜಿ ಗುರುಬಾಯರ್ ಬಂದ ಮ್ಯೂಸಿಕ್ ಇಡೀ ನಾಟಕದ ಒಂಜಿ ಟ್ರಂಪ್ ಕಾರ್ಡ್ ಯಾರು ನಾವು ಬಂಡ
ಗುರುಬಾಯರ್ನ ಒಂಜಿ ಮ್ಯೂಸಿಕ್ ಒಂಜಿ ಕಡೆಟ್ ಓವರ್ಲ್ಯಾಪ್ ಆವಂದು ಓಲು ಬೋರ್ಡ್ ಆತೆ ಒಂಜಿ ನೂಪು ಒಂಜಿ ಒನಸು ಮನ್ಪುನಾಗ ಉಪ್ಪಡಿ ಏತು ಬೋರ್ಡ್ ಆತೆ ಇತ್ತಿಲೆಕ ಗುರುಬಾಯರ್ನ ಮ್ಯೂಸಿಕ್ ಎಂಕ್ ರೋಲ್ಲ ಪಂಡ್ರಲ್ ಇತ್ತೆ ನಂಬರ್ 1 ಮ್ಯೂಸಿಕ್ ಗುರು ಬಾಯರ್ನ ಮಸ್ತ್ ನಾಟಕಲ ಅಂಚನೆ ತೆಲಿಪದು ಬುಡ್ಪೇರು ಒಂಜಿ 2.5 ಗಂಟೆ ದಾತು ಪೊರ್ತು ಯಾನು ಪ್ರೇಕ್ಷಕೆ ಆದ್ ಕುಲ್ಲುದು ತೂಪುನು ಯಾನು ವಿಮರ್ಶಕೆ ಆದಲತ್ತು ಕಲಾವಿದೆ ಆದಲತ್ತು ಯಾನು ಎದುರು ಕುಲ್ಲುದು ಪ್ರೇಕ್ಷಕೆ ಆದ್ ತೂಪುನು ಬೊಕ ನಾಟಕ ಪೂರ ತೂದು ಉಲಾಯ್ಬೋದು ಪಾತೆರ್ದು ಪೂರ ಬರ್ಪಿನ ಇಂಚಿನ ಒಂದು ಮಾತು ಉಂಡು. ಇತ್ತೆಲ್ಲ ಓಣಲ ಎಮೋಷನಲ್ ಸೀನ್ ಇತ್ತು ನೀರ್ ಎಮೋಷನಲ್ ಆಪಾರ ಆಪೆ ಆಪೆ ಪಂಡ ಆಯ್ತಲ್ಲ ಯಾ ತೀರ್ಲ ಖಂಡಿತ ಈರು ಪನ್ಪರ ಪ್ರತಿ ಉರಿಯದ್ದು ಯಾನು ಒಂಜಿ ಪನೋಡ ಒಂಜಿ ವೃತ್ತಿಡ್ ಇನ್ವಾಲ್ವ್ಮೆಂಟ್ ಯಾನ್ ಇತ್ತೆ ನವೀನ್ ಪಡಿಲ ಅಪಗ ಮಲ್ತು ಇತ್ತನ ಸೂತ್ರನ್ ಯಾನ್ ಇತ್ತೆ ಮಲ್ತುಂಡು ದಾಯೆ ಯಾನ್ ಇಲ್ಲಲು ಮೀದು ಪೂರ ಅದೇ ಪೋಪುನು ಗ್ರೀನ್ ರೂಮ್ ಮೇಕಪ್ ಕುಲ್ಲುಡ್ದನ ಕೈಕಾರ್ ಮೋನೆ ಪೂರ ದೆಕ್ಕುದು ಬೊಕ್ಕ ಮೇಕಪ್ ಮಲ್ಪ ಐರ್ದು ಬೊಕ್ಕ ಯಾನ್ ಸುಂದರ್ ರೈ ಮಂದಾರ ಅತ್ತತೆ ಯಾನ್ ಬೊಕ್ಕ ಪಾತ್ರ ಆಪುನು ಐರ್ದು ಬೊಕ್ಕ ಯಾನ್ ಅವು ಪಾತ್ರ ಆಪುನು ಬಟ್ ಗ್ಲಿಸರಿನ್ ಪಾಡ್ದೆ ಯಾನ್ ಇನಿ ಮುಟ್ಟೆಲ್ಲ ಬುಲ್ತುದಿಜಿ ಹೆಂಗ್ ಗೊತ್ತಿಜಿ ಈತ್ನೆಟ ಗ್ಲಿಸರಿನ್ ಪಾಡ್ದೆ ಯಾನ್ ಬುಲ್ತುದಿಜಿ ಬಟ್ ಎಂಕ್ ಬುಲ್ಪೊಡು ಆಯ್ನ ಸೀನ್ ಬನ್ನಾಗ ಯಾನ್ ಬುಲ್ಪುವೆನೆ ಐಟ್ ದಾಲ ಪಾತಂದು ಏಜಿ ಎನ್ನ ಒಂಜಿ ಅವು ಇತ್ತೆ ಗೊತ್ತಿಜ್ಜಿ ಎಂಕ್ ಅಂಚಗೆ ಇಂಚಗೆ ಪಂಡದ ಒಂಜಿ ಗೇರುಕಟ್ಟೆ ಗಂಗಾ ಶೆಟ್ರ್ನ ಒಂಜಿ ಆರ್ನ ಒಂಜಿ ಕಾನ್ಸೆಪ್ಟ್ ಬರೆಯಿನ ನಾಟಕ ವಂಚಗೆ ಇಂಚಗೆ ಐಟ್ ಯಾನ್ ಯಕ್ಷಗಾನದ ವೇಷದ ಒರಿ ಪಾತ್ರಧಾರನೆ ಯಾನ್ ಮಲ್ತಿತ್ತ ಯಾನ್ ಐಟ್ ಅವು ಅಕೇರಿಗೆ ಒಂಜಿ ಒಂಜರ ಸೀನ್ ಫುಲ್ ಟ್ರಾಜಿಡಿ ಸೀನ್ ಅವು ಅದ್ಭುತವಾಯಿನ ಇಮೋಷನ್ದ ಒಂಜಿ ಕ್ಯಾರೆಕ್ಟರ್ ಅವು ಎತ್ತು ಶೋ ಒಂಜಿ ನೂದು ಶೋ ಮುಟ್ಟ ಆತನ ನೂದು ಶೋಡ್ಲ ಯಾನ್ ಬುಲ್ತುದೇನೆ ಪ್ರತಿ ನೂದು ಶೋಡ್ಲ ಯಾನ್ ಬುಲ್ತದೆ ಗ್ಲಿಸರಿನ್ ಪಾಡ್ದುಜಿ ನ್ಯಾಚುರಲ್ ಆದ್ ದಯಪಂಡ ಎಂಕ್ಲ ಆ ಪಾತ್ರದ ಉಲ ಪುಗ್ಗುವತೆ ಅವು ಪುಗ್ಗನಾಗ ಎಂಕ್ಲ ಪಾತ್ರ ಉಳ್ಳ ಆಪನ ಇರ್ದಕ್ಕ ಮೇಕಪ್ ದೆತ್ತಿ ಬೊಕ್ಕ ಯಾನು ಸುಂದರ್ ರೈ ಮಂದಾರ ಆಪನೆ ಆತ್ನೆಟ ಯಾನ್ ಅವು ಪಾತ್ರ ಆಪ ಇಂಚೆ ಎನ್ನಿದ್ದೀನಿ ಇಂದು ಪೂರ ನವೀನ್ ಪಡಿಲ್ ಎಂಕ್ ಪಂಡದು ಕೊಡ್ತಿನಂಚಿನ ಒಂಜಿ ಬೇಸ್ ಉಂದು ಈ ರೈಟ್ ನಡತೊಂದು ಅನ್ ಎಸ್ ಅನಿತ ತುಳು ಕಲಾವಿದರೇಗ್ ಈ ಟೌನ್ ಹಾಲ್ ಪನ್ಪುನಂಚಿನ ಒಂಜಿ ದೇವಸ್ಥಾನ ಬಂದು ಬಂತಿತ್ತು ಅನ್ ಈರ ದೇವಸ್ಥಾನ ಸುರುತ್ತ ಸಲ ಕಾರದೀನಿ ಏಪ ಅಲ್ಪದ ರಂಗಡಿ ನಟನೆ ಮಂತಿನಿ ಏಪ ನೆನಪುಲು ಉಂಡ ನೆನಪುಂಡು ಎಂಕ್ ಲಕುಮಿ ತಂಡ ಆಯರ ದುಂಬು ಕುಸೇಲ್ದ ಕಲಾವಿದ ಇರ್ದಿತ್ತಂದು ಐಟ್ ಕುಸೇಲ್ದ ಕುಸಾಲ್ ಪನ್ಪಿನ ನಾಟಕ ಸುರೂಕ್ ಯಾನ್ ಕುಡ್ಲದ ರಂಗಭೂಮಿಗೆ ಎಂಟ್ರಿ ಆಯ್ನ ನಾಟಕ ಐಟ್ ಯಾನ್ ಸುರೇಶ್ ಮಂಜೇಶ್ವರಿ ಎಂಕ್ಲ ಫೇರ್ ರೋಲು ಎಂಕ್ಲ ಒಂಜಿ 2 ರೂಮುಡು ಒರಿ ಬಾಡಿಗೆ ಐತನ ಬಟ್ ಎಂಕ್ಲೆಗ್ ಅಲ್ಪ ಒರಿ ಹಿರಿಯರಾದೊರಿ ಆನಂದ್ ಬೋಲಾರ್ ಇತ್ತೇರಿ ಆನಂದ್ ಬೋಲಾರ್ ಪನ್ಪಿನ ಎಂಕ್ಲ ಪೊಗ ದಾಲ ಅನುಭವ ಇಜ್ಜಿ ಎಂಕ್ಲೆಗ್ ಈ ಅನುಭವ ಇತ್ತಲ್ಲ ಎಂಕ್ಲ ಹಲ್ಲಿದಾಕಲಿ ಎಂಕ್ಲೆ ಬಟ್ ನರ್ವಸ್ ಇತ್ತಾರೆ ಅವೇ ಎಂಕ್ಲೆ ಸುರುತ ಶೋಧನೆ ಆನಗ ಅವು ಆರೇನು ತೂಣ ಅವು ಮಲ್ಲ ಜೀವ ನಡುಟು ಬತ್ ಉಂತುರಿ ಎಂಕ್ಲು ತೂಣಾನೆ ಪೋಡಿದ ಆತನ ಅರ್ಧ ಅಂಡೆ ಬೊಕ್ಕ ಡೈಲಾಗ್ ಬಾಯಿ ಕಟ್ಟೆರ ಶುರು ಬೊಕ್ಕ ಲಾಸ್ಟ್ ಗಾರು ಸೆಕೆಂಡ್ ಸೀನ್ ನನಗೆ ಬತ್ತು ಬಂಡೇರು ಸುಂದರ ಪೋಡ್ತು ನೋಡ್ಚಿ ಮೂಲು ಮಾತ ಒಂಜಿ ಸ್ಟೇಜಿಗೆ ಬತ್ತಿ ಬೊಕ್ಕ ಮಾತ ಒಂಜಿ ಅವ್ಲು ಪಿದಾಯಿ ಮಾತ್ರ ಆಯ್ ಮಲ್ಲ ಕಲಾವಿದೆ ಎಂಬೆ ಎಲ್ಲಿಯ ಕಲಾವಿದೆ ಅವು ಏರ್ಲ ಇಜ್ಜಿ ಮೂಲು ಸ್ಟೇಜಿಗೆ ಬತ್ತಿ ಬೊಕ್ಕ ನಮ್ಮ ಮಾತ ಒಂಜಿ ಧೈರ್ಯಡು ಮನ್ಪೊಡು ಅಂಡೇರು ಅವಿರ್ದು ಬೊಕ್ಕ ಎಂಕ್ಲ ಯಾರು ಪಣ್ಣ ಒಂಜಿ ಆ ಪಾತೆರ ಮಸ್ತ್ ಧೈರ್ಯ ಕೊರಂಡು ಅವು ಅಪಗನೆ ನೂದು 150 ಶೋ ಪ್ರದರ್ಶನ ಅಂಡು ಕುಡ್ಲದ ರಂಗಭೂಮಿಂದು ಪೊಂಡ ಅವು ಅವಳು ಮಲ್ಪುನವು ಯೋಗ ಅಲ್ಪ ಒಂಜಿ ಕುಡ್ಲದ ನಾಟಕ ಟೌನ್ ಹಾಲ್ ಮಲ್ಪುನಂದು ಪಂಡ ಅವು ಕಲಾವಿದರಿಗೆ ಒಂಜಿ ಯೋಗ ಅವಳು ಮಲ್ಪಿನವು ಅವಳು ಆಯ್ ಮಲ್ತೆಂದಾಂಡ ಆಯ್ ಮಿತ್ತು ಪಾಸಂದು ಲೆಕ್ಕ ಅಂದ್ ರಂಗಭೂಮಿಲ ಎಂಕ್ಲ ಒಂಜಿ ಅನುಭವದ ಪಾತೆರವು ಇದೇನ ಯಾನೊಂದು ಜಾತ ಕಲಾವಿದರ್ನ ಬುಧರ್ ಬಂತೆ ಈರು ತುಯಿಲಕ ಅಕ್ಕಲ್ನ ಒಂಜಿ ಸ್ಪೆಷಾಲಿಟಿ ದಾದ ಅಂದ್ ಇರ್ಮ ನೋಡಣ ಇಂದ ಕಾಪಿ ಕಾರ್ಡ್ ಮಾಸ್ಟರ್ನ ಹಾ. ಒಂಜೊಂಜಿ ವಾಕ್ಯಲ್ ಒಂಜೊಂಜಿ ವಿಶೇಷತೆ ಮಲ್ಲೆ ಆತಿ ಕಾಪಿ ಕಾರ್ಡ್ ಮಾಸ್ಟರ್ ಅದ್ಭುತ ಬರಹಗಾರೆ ಅದ್ಭುತ ನಿರ್ದೇಶಕಿ ಅದ್ಭುತವಾದ ಮಾತಾ ಕಲಾವಿದರೆಲ್ಲ ಬೆನ್ಪವನ ಕೆಪಾಸಿಟಿ ಇತ್ತಿನ ತುಳುನಾಡದ ನಂಬರ್ 1 ಕಲಾವಿದೆ ದೇವದಾಸ್ ಕಾಪಿಗಾಡ್ ಭೋಜರಾಜ ವಾಮಂಜು ಭೋಜರಾಜ್ ವಾಮಂಜುನ ಒಡನಾಟ ಎಂಕಿದ್ದಿನ್ನಲ್ಲ ಜನಕ್ಲೆಗ್ ರಂಜನೆ ಕೊರ್ಪಿನಲ್ಪ ಆರ್ ಎಡ್ಡೆ ಬೇಲೆ ಮಲ್ಪೇರು ಎಡ್ಡೆ ಪಾತ್ರ ಬೊಕ ಆರು ಬೊಕ ಯಕ್ಷಗಾನ ಕಲಾವಿದೆ ಬೊಕ ಸಿಂಗರ್ ಮತ್ತೆ ಮಲ್ಟಿ ಟ್ಯಾಲೆಂಟ್ ಆರೆಗ್ ಇತ್ತಿನೆರ್ದಾದ್ ರಂಗಭೂಮಿಡ್ ಎಡ್ಡೆ ತೋಜುವೆರಾರು ಸದಾಶಿವ ಮೀನ್ ಸದಾಶಿವ ಮೀನ್ ಒಂಜಿ ಎಂಕ್ಲೆಗ್ಲಾರ್ ಒಂಜಿ ಗುರುಸ್ಥಾನ ಉಪ್ಪಿನ ಒರಿ ಕಲಾವಿದೆ ಪ್ರತಿ ಒಂಜಿ ತಂಡದ ನಾಟಕನ ಅವಳು ಪೋದು ತಪ್ಪು ಇತ್ತಿನ ನಾನು ತಪ್ಪುಂದೆ ಬಂದದು ಸರಿ ಇತ್ತಿನ ಸರಿಯಿಂದ ಬಂದದು ಕಲಾವಿದೆರೆ ಮಾತ ಒಂಜಿ ಪ್ರೋತ್ಸಾಹ ಆಶೀರ್ವಾದ ಕೊರ್ಪಿನ ಒಂಜಿ ಹಿರಿಯ ಕಲಾವಿದೆ ಯಾರು ಅರವಿಂದ್ ಬೋಲಾರ್ಲ ಎನ್ನಲ ಒಡನಾಟ ಮಸ್ತ್ ಬಾಬನ್ನೆ ಬೂಬನ್ನೆ ಪನ್ಪಿನ ಸೀರಿಯಲ್ ಯಾನ್ಲ ಕಾಂಬಿನೇಷನ್ ಮಲ್ತನಿ ಅವಿರ್ದು ಬೊಕ್ಕ ಅವು ಡೈಜಿ ವರ್ಲ್ಡ್ಗೆ ಹೋಯ್ನಿ ಅವಿರ್ದು ಬೊಕ್ಕ ಡೈಜಿ ವರ್ಲ್ಡ್ ಯಾರಿಗೆ ಪರ್ಮನೆಂಟ್ ಚಾನ್ಸ್ ಆಯ್ನಿ ಉಂದು ಪೂರ ಉಂಡು ಬಟ್ ಅರವಿಂದ್ ಬೋಲಾರ್ ಎಂಕ್ಲು ಏತ್ ಸೀರಿಯಲ್ ಏತ್ ಪಿಕ್ಚರ್ಡ್ ಏತ್ ನಾಟಕಡು ಮಲ್ತ ಹೆಂಗೆ ಗೊತ್ತಿಜ್ಜಿ ಅರವಿಂದ್ ಬೋಲಾರ್ ಎಂಜ ಆರ್ನ ಪಾತ್ರ ಅಂಡ್ ಆತೆ ಆರ್ನ ಕ್ಯಾರೆಕ್ಟರ್ ಅಂಡ್ ಬೊಕ್ಕ ಕಲಾವಿದರೆಲ್ಲ ಜಾಸ್ತಿ ಮೀಂಗಿಲಾಪುಜೆರ್ ಯಾರು ಪ್ರೇಕ್ಷಕೆ ಅದು ಸ್ಟೇಜಿಗೆ ಬತ್ತಿರ್ನಾಂಡ ಇತ್ತು ನಾ ಪೂರ ಮರಳು ಕಟ್ಟೊಂದು ಎಂಜಿನ ಮಲ್ಪಿರ್ನಾಂಡ ಗ್ರೀನ್ ರೂಮ್ಗೆ ಹೋತು ನಾರು ಒರಿ ಎಂಜಿ ಕುರ್ಸು ಬಡ್ದು ಗುತ್ತಕುಲು ಒಂದು ಉಪ್ಪೇರು ಎಲ್ಲ ಫಾತೇರಿಯರು ಬತ್ತನ ಫಾತೇರು ಅಂತಂದು ಆರಾದು ಬಂದು ಫಾತೇರು ಜೇರು ಬಟ್ ಎಡ್ಡೆ ಒಂಜಿ ಮ್ಯಾನರಿಸಮ್ದ ಒಂಜಿ ಮನುಷ್ಯರು ಎಡ್ಡೆ ಜನಕ್ಲೆ ದಾಯಪಂಡ ಆರ್ನ ಒಂಜಿ ಎಂಚೆ ಪಂಡ ಆರು ತೆಲಿಪೌಡ್ದು ಎಂಕ್ಲೆ ಕಾರ್ ಬಂಗವರ್ ಉಂದಿಜ್ಜಿ ಆರ್ನ ಫಿಗರ್ ತೆಲಿಪೌಂಡು ಒಂಜಿ ಬೋರ್ಮಂಡೆ ಕೂಲಿದ ಇಲಿತ್ತು ಸೆರೆ ಕುದ್ಯ ಕಪ್ಪು ಒಂದು ಯಾವುದು ಜನಕ್ಲೆಗರ ಬಣ್ಣಾಗತ್ತೆ ಸತೀಶ್ ಬಂದಲೆನ ಒಡನಾಟ ಉಂಡು ಸತೀಶ್ ಬಂದಲೆನ ಆತು ಒಂದು ಇಜ್ಜಿ ಬಟ್ ಆರು ಎಂಚೆ ಪಂಡ ಚಾಪರ್ ಕೂಡ 10 ವರ್ಷ ಇತ್ತೇರ್ನಲ್ಲ ಆರ್ನ ಒಂಜಿ
ಚೊಳ್ಳೆ ಶರೀರ ಹೊಡೆದಾದ ಜನಕ್ಕಲು ತಿಳಿಪಿರಾರು ಎತ್ತುದು ಇತ್ತಾರು ರಂಗಭೂಮಿ ಒಂಚೂರು ದೂರ ಆತೇರು ಒಂಜಿ ಧಾರ್ಮಿಕವಾದ ಒಂಜಿ ಬಾರಿ ಬೇಲೆ ಮಲ್ತೊಂದುಲ್ಲೇರಾರು. ಶೋಭಾ ಶೆಟ್ಟಿ ಶೋಭಾ ಶೆಟ್ಟಿ ಎಂಕಲ್ ಪೂರ ಒಂಜಿ ಟೀಮ್ ಸುಮಾರು ಬೆಂತಿನ ಶೋಭಾ ಶೆಟ್ಟಿ ಒಂಜಿ ಹಿರಿಯ ಬೊಕ್ಕ ಅದ್ಭುತ ಕಲಾವಿದೆ ಅದ್ಭುತ ಪಂಡ ಈರ್ನ ಕಾಮಿಡಿ ರೋಲ್ ಪೂರ ಮಲ್ಪೆರ ಆಪುಜಿ ಯಾರಿಗೆ ಬಟ್ ಈರ್ನ ಸೀರಿಯಸ್ ಕ್ಯಾರೆಕ್ಟರ್ ಪೂರ ಮಲ್ಪುಂದಾಂಡ ಒಂಜಿ ನಂಬರ್ 1 ಆರ್ಟಿಸ್ಟ್ ಶೋಭಾ ಶೆಟ್ಟಿ. ಇತ್ತೆಲ್ಲ ಲಕ್ಷ್ಮಿ ತಂಡೊಡು ಉಳ್ಳೇರಾರು. ದಿನೇಶ್ ಅತ್ತಾವ ದಿನೇಶ್ ಅತ್ತವರು ಬಹುಶಃ ಎಂಕ್ ಒಂಜಿ ನಮ್ಮದೆ ಎಂಕಾರ್ ಮಾಸ್ಟರ್ ಧ್ಯಾನ ಪನ್ಪೇನ್ ದಯಪಂಡ ಏನನ್ನು ಕುಮ್ರಾರ್ದು ಕುಡ್ಲಾಗ ಲೆತ್ತೊಂದು ಬೇರೆ ಕುಡ್ಲದ ರಂಗಭೂಮಿನ ಪರಿಚಯ ಮಲ್ತು ಕೊರ್ನಾರು ಬೊಕ್ಕ ಬಾರಿ ಮಾತಾಡ್ರ ಕಲಾವಿದರೆಲ್ಲ ಬಾಲೆ ಬಾಲೆಂದೆ ಪಾತೆರು ಉన్నారు. ಬೊಕ್ಕ ಆರು ಒಂಜಿ ಬುಡಿ ಬುಡಿ ಗಡಿ ಬಿಡಿ ನಾಟಕಗಳು ಎಂಕಲ್ನ ಎನ್ನೊಂಜಿ ಅಕ್ಕನ ಕ್ಯಾರೆಕ್ಟರ್ ಮಲ್ತಿತ್ತೇರು ಅವು ಮರಪೆರ ಒಂದಿನಂಚಿ ಕ್ಯಾರೆಕ್ಟರ್ ಒಂಜಿ ರಡ್ಡ್ ಮೆಗ್ಗಿಯಲ್ಲಿ ಒಂಜಿ ಸಾಂಕ್ನ ಒಂಜಿ ಕ್ಯಾರೆಕ್ಟರ್ ಒಂಜಿ ಅಕ್ಕನ ರೋಲು ಬಹುಶಃ ಎಂಕ್ಲಿನ ಸ್ಟೇಜ್ ಇದಾರು ಬುಲ್ಪ ಒಂದಿತ್ತೇರು. ಬಟ್ ಇತ್ತೆ ಆರ್ನ ಅಪ್ಪಗಲ ಇತ್ತೆಲ್ಲ ಆರ್ನ ಎದುರುಡು ಒರಿಜಿನಲ್ ಪೊಣ್ಣು ಜೋಕ್ಲೆಗ್ ರೋಲ್ ಮಲ್ಪೇರು ಪೋಡಿತೊಂಡ್ವೇರು ದಯಪಂಡ ದಿನೇಶ್ ಅತ್ತಾವರ್ನ ಎದುರುಡು ಅರಿಗಿತ್ತ ಏಜ್ ಆನಲ್ಲ ಆ ಸ್ಟೇಜಿಗೆ ಬನ್ನಗ ಉಪ್ಪಿನಂಚಿನ ಅವು ಒಂಜಿ ಯಾರ್ನ ಒಂಜಿ ಚಾಕ ಚಕ್ಯತೆ ಒಂಜಿ ಬೇತೇನೆ ಅರೆಗ ಹಾರೆ ಸಾಟಿ ದಿನೇಶ್ ಅತ್ತಾವರಿ ಅಪ್ಪಲ ಶೋಭರಾಜ್ ಬಾವರು ಶೋಭರಾಜ್ ಪಾವೂರು ಎಂಕ್ ಇಂಚ ಯಾನಾರ್ನ ಮಸ್ತ್ ನಾಟಕಲ ತೂತುಜಿ ಬಟ್ ಎಂಕ್ ಕಮ್ಮಿ ಟಚ್ ಒಡನಾಟ ಪೂರ ಕಮ್ಮಿ ಎಂಕ್ಲ ಈಗ ಚೈತ್ರ ಶೆಟ್ಟಿನ ಚೈತ್ರ ಶೆಟ್ಟಿ ಎಂಚ ಪಂಡ ಆರು ದುಂಬು ಎನ್ನ ಗೊತ್ತಾನಗ ಪೊರ್ತಾಂಡು ಸೀರಿಯಲ್ ಪೂರ ಮಲ್ತು ನಾವು ಮಾತ್ರ ಹೆಂಗ್ ಗೊತ್ತು ಒಂಜಿ ಅದ್ಭುತ ಕಲಾವಿದೆ ಕಾಪಿಗನ್ ಮಾಸ್ಟರ್ ಕಾವೇರಿ ನಾಟಕದ ಮುಖಾಂತರ ಬತ್ತಿನ ಅಂತೋಜೋಡು ಎಡ್ಡೆ ಎಡ್ಡೆ ಆರ್ಟಿಸ್ಟ್. ನಮ್ಮ ಮೊಕಲ್ನ ಟಚ್ ಉಂಡ ಪ್ರಸನ್ನ ಶೆಟ್ರು ಸಂದೀಪ್ ಪುನಕನ ಪ್ರಸನ್ನೆ ಸಂದೀಪ್ ಪೂರ ಎಂಕ್ಲ ಆತ್ಮೀಯರು ಮಸ್ತ್ ಎಂಕ್ಲು ಒಂಜಿ ಪಿಕ್ಚರ್ಡ್ ಏರೆಗ್ಲ ಪನೋಡ್ಚಿ ಪಿಕ್ಚರ್ಡ್ ಪೂರ ಎಂಕ್ಲು ಒಟ್ಟುಗು ಬೇಲೆ ಮಲ್ತ ಬಟ್ ಬಾರಿ ಎಡ್ಡೆ ಅಂತಿನ ಕಲಾವಿದೆರಂದು ಪನ್ಪೇರತೆ ಏರಿನ ದೂರಂದೆ ಕುಡುರಿನ ಬಗ್ಗೆ ದಾನೆಲ್ಲ ಅಂಚ ಮೀಂಚ ಅಂದೆ ಪನಂದೆ ಪೂರ ಅವು ಏರು ಬತ್ತಲ್ಲ ಒಂಜಿ ಆತ ಮೋಕಿಯಡಿ ಎದ್ಕೊಂಡು ನಾವು ಒಂಜಿ ಆ ಟ್ರೀಟ್ಮೆಂಟ್ ಪಾತೆರು ನಾ ನಯ ವಿನಯ ಅವು ರಡ್ಡು ಜನ ಇವನು ಸಂದೀಪ ಅವಾರ್ಡ್ ನಮ್ಮ ಪ್ರಸನ್ನೆರ್ಲ ಅವಾರ್ಡ್ ಬಾರಿ ಅದ್ಭುತವಾಯಿನ ಮನುಷ್ಯತ್ವ ಇತ್ತಿನ ಕಲಾವಿದೆರಂದು ಪನ್ಪೇನ ಅಂಚಂದು ಬೇತೆಕ್ಲಿ ಮನುಷ್ಯತ್ವ ಇಜ್ಜಿಂದತ್ತೆ ಅಕ್ಲ ಇದಾದನ ವಿಶೇಷ ತೋಜುವ್ರು ಎಂಕ್ಲಿಗೆ. ನಮ್ಮ ಉಮೇಶ್ ಬಿಜಾರ್ ಎಂಕ್ಲು ಚೋಟು ಪನ್ಪಿನಿ ಎಂಕ್ಲು ಇನ್ನು ಉಮೇಶ್ ಬಿಜಾರ್ ಇರ್ದದು ಎಂಕ್ ಯಾನ ಲಕ್ಷ್ಮಿಗೆ ಪೋಯರ ಆಯ್ನಿ ಅವ್ರು ಆಪುರ್ತುಡವ್ರ ಲಕ್ಷ್ಮಿಗೆ ಬರ್ಪ ಎಂದು ಪಂಡದು ಬರೆಯರಾಯನ ಇರ್ತದ ಅರ್ನ ಅವಕಾಶ ಎಂಕ್ ತಿಕ್ಕಂಡು ಒಂಜಿ ಭಾರಿ ಒಂಜಿ ಎಂಜಿನ ಪನ್ಪೇರೊಂದು ಪಂಡ ಒಂಜಿ ತೆನಾಲಿಂದ ಪನ್ಪೇರತ್ತ ದುಂಬುದ ಕಾಲಡು ಆಸ್ಥಾನ ನೋಡಿದ ಆ ನಮ್ಮನೆ ಒಂಜಿ ಕಲಾವಿದೆ ಎಂಚಿನ ಮರ್ಲು ಪಂಡ ಮರ್ಲೇರೆದು ಮರ್ಲೆ ಕಲಾವಿದೆ ಅವು ರಂಗೋಡು ಎಂಚಿನ ಪಾತೆರ್ ಬೇರೆ ಅಪ್ಪಗ ಕ್ರಿಯೇಟ್ ಆಪಿನ ಕೆಲವು ಪದ್ಯಲು ಪೂರ ಅವು ಎಂಚ ಕ್ರಿಯೇಟ್ ಆಪುಂಡು ಅವು ಗೊತ್ತೇ ಜಾ ನಮ್ಮನೆದವರೇ ಅದ್ಭುತ ಕಲಾವಿದೆ ಬಟ್ ಭಾರಿ ಸೋಷಿಯಲ್ ಆಂಡ್ ಎಡ್ಡೆ ಎಡ್ಡೆ ಕಲಾವಿದೆ ಬೊಕ್ಕ ಎಡ್ಡೆ ಕಲಾವಿದರನ್ನು ಒಂಜಿ ಪುರ್ಲುಡು ಒಟ್ಟುಗು ಕೊನೊಪಿನಂಚಿನ ಕೆಪಾಸಿಟಿ ಇತ್ತಿನ ಕಲಾವಿದೆ ಒಂಜಿ ಕಲಾವಿದನ ಬದುಕಿಗೆ ಆಕನ ಇಲ್ಲದಕನ ಸಪೋರ್ಟ್ ಫ್ಯಾಮಿಲಿ ಸಪೋರ್ಟ್ ಮುಖ್ಯ ಅಣ್ಣ ಅಂದ್ರೆ ರಂಗಭೂಮಿ ಆತನ ಸಿನಿಮಾ ಉಪ್ಪುನಕ್ಲಿ ಖಂಡಿತ ಬೋಡು ಇಲ್ಲದಕ್ಕಲ್ನ ಒಂಜಿ ಸಪೋರ್ಟು ಸಹಕಾರ ಒಂದು ಇಜ್ಜಿಂದಾಂಡ ನಾಟಕಡಾವಡು ಸಿನಿಮಾಡಾವಡು ಬಾರಿ ಬಂಗ ಮಲ್ಪೆರ ಬೇರೆ ಮಲ್ಪೆರ ಸಾಧ್ಯಜಿ ದಯಪಂಡ ಇಲ್ಲದ ಪೋನಾಗ ಇದು ಪೋಡ್ಚಿಂದು ಪಂಡೇರ್ ನಿಂಕ್ಲೆಗ್ ಅಡಿಬೋದು ಬೊಕ್ಕ ಬೆಲೆ ಅನ್ಪೇರ ಆಪುಂಡ ಎಂಕ್ಲು ದಾಯ ಪೋಡ್ಚಿಂದು ಪನ್ಪಿನ ಅವೇ ಜಿಜ್ಞಾಸ ಇಲ್ಲ ಆಪುಂಡು ಬಂಡ ಇಲ್ಲದಕ್ಕಲ್ನ ಸಪೋರ್ಟ್ ಬೋಡೆ ದಯಪಂಡ ಎಂಕ್ಲು ಮನ್ಪಿನ ಬೇಲೆ ಅಕ್ಲೆಗ್ಲ ಆಸಕ್ತಿ ಇತ್ತಿನ ಮಾತ್ರ ಎಂಕ್ಲ ಕಲಾ ಜೀವನ ದುಂಪೋಪುನು ಯಾನ ಎನ್ನ ಬುಡಿದಿರ ಸುರುಕೆ ಕೇಂದ್ರ ಯಾನ ನಾಟಕದ ಕಲಾವಿದೆ ಮಾರಿದ ಎಂಕ್ ಇನ್ನೊಟ್ಟಿಗೆ ಆವು ಅಂದು ಅದು ಆವು ಬಂಡದು ಬತ್ತದ ಬಹುಶಃ ಇದೇ ಮುಟ್ಟ ಎಂಕ್ಲು ಇತ್ತು ನೆಟ್ಟು ಪೋತ ಅಂಚೆ ಅದು ಪುಣ ಅಕ್ಕಲ್ನ ಸಪೋರ್ಟ್ ಬೋಡೆ ಅಕ್ಕಲ್ನ ಸಪೋರ್ಟ್ ಇಜ್ಜಿಂದ ಎಂಕ್ಲು ನಾಟಕಡಾವಡು ಸಿನಿಮಾಡಾವಡು ದಾಲ ಮಲ್ಪೆರ ಸಾಧ್ಯ ಏಕಾಗ್ರತೆಗೆ ಭಂಗ ಅವಳು ನೀ ಪೊರ್ತುಡು ಕೇನುಡ ಇನ್ನೊಂದು ಮುಖ್ಯ ಕ್ವಶನ್ ಬಂದಾಗ ಇರ್ನ ಮದಿಮೆದ ವಿಷಯ ಇರ್ನ ಲವ್ ಮ್ಯಾರೇಜ್ ಅರೇಂಜ್ ಮ್ಯಾರೇಜ್ ಪೊಣ್ಣು ಏಪತ್ತು ಏರು ಗುರ್ತ ಬಂತೀನಿ ಯಾನ ಮದಿಮೆ ಆವಡುಂದಾಂಡ 33 ವರ್ಷದ ಮದಿಮೆ ಆಯ್ತಾನೆ ಯಾನು 10-17 ಪ್ರಪೋಸಲ್ ತೂತೇನೆ ಪೋಯಿನವಳು ಬತ್ತಿನವಳು ಪಾತ 17 ಪ್ರಪೋಸಲ್ ತೂದಲ ಪೂರ ಎಂಕ್ ಓಲ್ಂದಲ ಆಯ್ಜಿ ನಾನು ಇತ್ತೆ ಸದ್ಯ ಪುತ್ತದು ನಾನಾಗ ಎನ್ನ ನಾಟಕದ ಟೀಮ್ಡೋರಿ ಮ್ಯೂಸಿಕ್ ಆರ್ಟಿಸ್ಟ್ ಇತ್ತೇರು ನಿರ್ಮಲ್ ಕುಮಾರ್ ಪಾಂಗಲ ಬಣ್ಣದು ಆರು ಉಡುಪಿದಾರ ಆರು ಪಂಡೇರು ಇಂಚೆ ಇಂಚೆ ಉಡುಪಿಡು ಒಂಜಿ ಪ್ರಪೋಸಲ್ ಉಂಡು ತೂಕ ನಾನು ತೂಕ ಬಂಡ ಅಂಚ ತೂಕ ಅಂದ್ ಪಂಡದ ಎಂಕ್ಲು ಉಡುಪಿ ಕೃಷ್ಣ ಮಟ್ಟ ತಲ್ಪ ಅವಳು ತೂರು ತುಯ್ಯ ತೂದಾನಾಗ ಅವಳು ಎನ್ನ ಅಭಿಪ್ರಾಯ ಪೂರ ಪಂಡೆ ಅಲ್ಲ ಅಭಿಪ್ರಾಯ ಪಂಡಲ್ಲ ಆವು ನಾನು ಒಂಜಿಂದೆಟ್ಟು ಪಾಸ್ ಆದ ಅಂದ ಅಂಚೆ ಪಂತೇನ ಅಪ್ಪಗಂದು ಯಾನ ನಾಟಕದ ಯಾವತ್ತ ಅಂದ ಆ ಒಂದು ಬಣ್ಣದ ಎನ್ನೊಟ್ಟಿಗೆ ಬೈದಲ್ಲ ಯಾನ ಆ ರೂಟು ಮಕ್ಕಳ ಇಲ್ಲದ ರೂಟು ಬಸ್ಸುಡು ಕಂಡಕ್ಟರ್ ಅದಿತ್ತೇನೆ ಮಕ್ಕಳ ಇಲ್ಲದ ಬಾಕಲ್ದೇ ಪೂಪಿನ ಬಸ್ಸುಡು ಯಾನ ಕಂಡಕ್ಟರ್ ಎನ್ನ ಬಸ್ಸುಡು ಅಲ್ಲಿ ಏಪಲ ಬರೋಂದಿತ್ತಲ್ಲ ಹೆಂಗ್ ಗೊತ್ತಿಜ ನಿಂಗೆ ಅವಿರದು ಬೊಕ್ಕ ಸುಮಾರು ಸಮಯದ ಬೊಕ್ಕ ಇಂಚನೆ ಪಾತೆರ್ನಾಗ ಏನಾಗ ಅಂದ್ ಯಾನ ಆ ಬಸ್ಸುಡು ಬರೋಂದಿತ್ತೇನೆ ಅವತ್ತಂದೆ ಲವ್ ಮ್ಯಾರೇಜ್ ಅತ್ತೆ ಎಂಕ್ಲು ಮದಿಮೆ ಆಯ್ನೇರ್ದು ಬೊಕ್ಕ ಲವ್ ಮಾಡ್ತೀನಿ ರಂಗಭೂಮಿಗೆ ಪೊಣ್ಣುಲೇನು ನಟನೆಗೆ ಕಡಪುಡನ ಎತ್ತ ಬಗ್ಗೆ ಒಂಜಾತ ಚರ್ಚೆಲ ಆಪ ಎಂಚ ಅನ್ಪನ್ನ ಕಡಪುಡ್ನ ಬೊರ್ಚ ಅಕಲ ಜೀವನ ಉಂಡು ಉಂಡೆ ಹಾಳಾಪುಂಡ
ಅತ ನಾಟಕಕ್ಕೆ ಪೋಯಿರ್ನ ಫ್ಯೂಚರ್ ಆನ ತಿಕ್ಕೊಂಡ ಇಜ್ಜ ಕಲಾವಿದೆ ಬಂದು ಎಂಚ ಪಿದೈರ್ ಸಮಾಜಕ್ಕೆ ಪನ್ಪಿನೇನು ನೆತ್ತ ಬಗ್ಗೆ ಇರ್ನ ಅಭಿಪ್ರಾಯ. ಪೊಣ್ಣು ಜೋಕ್ಲೆನ ನಾಟಕ ಗಾವಡ್ ಸಿನಿಮಾಗು ಕಡಪಡೋಡು ನಾನು ಇಲ್ಲದಕ್ಕಲ ಒಂಜಿ ಹೃದಯ ವೈಶಾಲ್ಯತೆ ಬೋಡು ಸುರು ಕೊಂಚ ಭದ್ರತೆ ಅತೆ ಪುನ್ ಜೋಕ್ಲು ಎಂಕ ದಾಯ ಕಡ ಪುಡ್ಜೇರು ಪಿರಜಾರು ಬೇರು ಪಂಡ ನಾಟಕ ಅಂದು ಪಂಡ ಅವ್ಳು ಬಣ್ಣದ ಬದುಕು ಅವಳು ಬಣ್ಣ ಬಾಡ್ದು ಬೊಕ್ಕ ದಾನ ಎಲ್ಲ ಹೆಚ್ಚು ಕಮ್ಮಿ ಆವಂದು ಇಲ್ಲದಕ್ಕಲಿಗೆ ಪೋಡಿಗೆ ಈ ಪೋಡಿಗೆ ಕಡ ಪುಡ್ಜೇರು ಅಂಡ್ ಬಟ್ ಇತ್ತೆ ಎಂಚ ಅಂದು ಪಂಡ ಇತ್ತೆ ಭದ್ರತೆ ಉಂಡು ಮಾತಾ ತಂಡೊಡ್ಲ ಪೊಣ್ಣು ಜೋಕ್ಲಿಗೆ ವಿಶೇಷವಾದ ಪ್ರಾಧಾನ್ಯತೆ ವಿಶೇಷವಾದ ಗೌರವ ವಿಶೇಷವಾದ ಸುರಕ್ಷತೆ ಮಾತಾ ಕೊರ್ಪೇರು ದಯ ಪಂಡ ಅಕ್ಲೇನು ನಾಟಕದ ಪೊಣ್ಣು ಜೋಕ್ಲಿನ ಇಲ್ಲದೆ ಬುಡುಪಿನ ಸತ್ತು ವ್ಯವಸ್ಥೆ ಇಲ್ಲದಿರದಲ್ಲಿ ಎತ್ತೊಂದು ಬುಡುಪಿನ ವ್ಯವಸ್ಥೆ ಇತ್ತೇನೆ ಇರ್ತದೆ ಜನಕ್ಕಳ ಅಪಗ ಇತ್ತಿನ ಮನೋಸ್ಥಿತಿ ಇತ್ತೆ ಬದಲಾತಂದು ಇತ್ತೆಂಚ ಪಂಡ ನಾಟಕದ ಬಗ್ಗೆ ನಾಟಕದ ನಿರ್ದೇಶಕನ ಬಗ್ಗೆ ನಿರ್ಮಾಪಕನ ಬಗ್ಗೆ ಅಕ್ಲು ಭರವಸೆ ಎತ್ತೊಂದು ಪೊಣ್ಣು ಜೋಕ್ಲಿ ನಾಟಕ ಕಡಪುಡ್ನವಳು ಇತ್ತೆ ದಾಲ ಪಿರಾಜಾರು ಜರಿ ಎತ್ತ ಪೊಣ್ಣು ಜೋಕುಲು ನಾಟಕಡು ಧೈರ್ಯಡು ಬತ್ತು ಬೇನೊಂದುಲ್ಲೇರು. ಸುಂದರಣ್ಣ ಇರುಡಂಗಿದ್ದ ಪರ್ಸನಲಿಗೆ ಏನು ಬಂದಾಂಡ ಒಂಜಿ ಯಶಸ್ವಿ ಕಲಾವಿದೆ ಐನಿರ್ದಾತ್ರ ಇರ್ನ ರಂಗಭೂಮಿದ ಸಿನಿಮಾ ರಂಗದ ಜೀವನಡು ಸೋಲು ಬೊಕ ಯಶಸ್ಸನ್ನು ಎಂಚ ದೆತೊಂದಾರು ಸ್ವೀಕಾರ ಮಂದ ಯಾನ್ ರಡ್ಡೆಲ್ಲ ಸಮಾನವಾದ ಸ್ವೀಕಾರ ಮಲ್ತಿನಿ ಯಾನ್ ಅಂಚಂದು ಸೋಲು ಬತ್ತನಂದು ಬಂಡದು ಸೋತುದು ಜಿಯಾನ್ ಸೋತಿನ ಪಗ ಕುಗ್ಗುದು ಇಜ್ಜಿ ಯಾನ್ ಗೆಲ್ತೆ ಬಂಡದ ಅಹಂಕಾರ ಎಲ್ಲದಲ್ಲ ಇಜ್ಜಿ ಎಂಕ್ ಎತ್ತೋ ಕಡೆಟ್ ಎನ್ನಕ್ಲೇ ಎಂಕ್ಲೆಗ್ ಪಿರವ್ರದು ತೊಂದರೆ ಕೊರ್ನಾಗಲ ಇನ್ನ ಯಾನ್ ಎದುರಿಸದೆ ಯಾನ್ ಒಂಜಿ ಎನ್ನ ಪಿಕ್ಚರ್ಡಿನ ಅಲ್ಪ 5 ಲಕ್ಷ ರೂಪಾಯಿ ಮುಟ್ಟ ಎನ್ನ ಕೈರ್ದು ಪೋನಾಗಲ ನಿಮ್ ರಡ್ಡು ಮೂಜಿ ತಿಂಗಳು ಎಂಕ್ ಸರಿ ನಿದ್ರೆ ಬರೊಂದಿಜ್ಜಾನ್ ಅರ್ಥ ಆಯ್ತಿ ಆ ಟೆನ್ಷನ್ ಬಟ್ ಬೇತಾಕಲ್ ಮಿನಿಯಾಡ ಇತ್ತೆ ಸೈತದ ಏತೋ ವರ್ಷ ಆತು ಅರ್ಥ ಆಯ್ಜಿ ಆ ಟೈಮ್ ದಾಯ ಬಂದು ಎಂಕಲ್ ಕಲಾವಿದೆ ರೀ ಎಂಕಲ್ ದಾಲ ಎಂಕಲ್ ಇಂಡಸ್ಟ್ರಿಯಲಿಸ್ಟ್ ಹತ್ತು ದಾಲ ಎಂಕಲ್ ಉತ್ಪಾದನೆ ಬೇತೆ ದಾಲ ಇಜ್ಜಿ ಈ ಹಿಂದೇನು ಇಂಚ ಬ್ಯಾಕ್ ದೆತೊನ್ನು ಒಂದಕ್ಕೆ ಪಾಡ್ನ ಕಾಸನ ಇಂಚ ಮಲ್ಪೊನೊಂದು ಬಟ್ ದಾಲ ಆತಿಜಿ ದೇವರೈಕೆ ಬೇತೆ ಬೇತೆ ನಮ್ಮನಿಡು ಒಂಜಿ ಸಾದಿ ಬುರ ತೋಜಾದೇರು ಬೊಕ್ಕ ಎತ್ತ ಕಡೆಟ್ ಎಂಕ್ ಕೆಲವು ಯಾನ್ ಎನ್ನ ಕೆಲವು ಹಟೊಟ್ಟು ಕೆಲವು ಅಹಂಕಾರಡು ಬೊಕ್ಕ ಎಂಕ್ ಎನ್ನ ಕೆಲವು ಸ್ವಾಭಿಮಾನೋಡು ಕೆಲವೊಂಜಿ ಎದುರು ಪಾಡ್ದನೆ ಅಂದಲ ಉಂಡು ದಾಯ ಬಂದು ಎಂಕ್ ಅವು ಇತ್ತೆಲಂಚನೆ ದುಂಬುಲಂಚನೆ ನನ್ನ ದುಂಬುಲಂಚನೆ ದಯ ಪಂಡ ಎಂಕ ಆಯ್ಜಿಂದು ಪಂಡ ಯಾನ್ ಲಕ್ಷ್ಮಿ ತೀಮ್ ಬುಡಿಯರ್ಲ ಅವೇ ಕಾರಣ ಎಂಕ್ಲ ಐತ ವ್ಯವಸ್ಥಾಪಕರು ಕಿಶೋರ್ ಶೆಟ್ಟರ್ಗಳ ಎನ್ನ ಪಿಕ್ಚರ್ದ ಬಗ್ಗೆ ಒಂಚೂರು ಅಭಿಪ್ರಾಯವೇ ದಾಂಡ್ ಒಡೆ ಮುಟ್ಟ ಎತ್ತಿನದು ಪಂಡ ಯಾನ್ ಎಂಕ್ ಆನಂದ ಪಂಡ ಕಿಶೋರ್ ಶೆಟ್ಟರಿಗೆ ಯಾನ್ ಎನ್ನ ಪಿಕ್ಚರ್ ಆರಿಗೆ ಪ್ರಾಬ್ಲಮ್ ಆಪುಂಡು ನಾನು ಯಾನ್ ಆರ ನಾಟಕದ ತಂಡುಡ್ದಾಯಿ ಎಂಕ ಐಟು ಬೆನ್ನಿಯರ್ ಬಂಗ ಆಪುಂಡು ಪಂಡ ಟೀಮ್ ಹುಡ್ದು ಪಿದಾಯಿ ಬತ್ತೆ ಯಾನ್ ಬೇತೆ ತಂಡಗು ಸೇರಿ ಯಾನ್ ದಯನ್ ಪಂಡ ಎಂಕ್ಲು ಎಡ್ಡೆ ಉಳ್ಳ ಅಂದ ಎಂಕ್ಲಿಗೆ ದೇವರು ಎಲ್ಲ ಸಾಧಿ ತೋಜಾವಿರ್ದು ಪಂಡ ನಾ ವಿಶ್ವಾಸರು ನಮ್ಮನೆ ಯಾನ್ ಇತ ನಿಕುಲು ರಂಗಭೂಮಿയുടെ ಸುರುಕು ಬನ್ನಗ ತಂಡಲು ಕಮ್ಮಿ ಇತ್ತ ಆರ್ಡರ್ಲು ಜಾಸ್ತಿ ಆತ ಇತ್ತೆ ತಂಡಲು ಜಾಸ್ತಿ ಆತ ಆರ್ಡರ್ಲು ಕಮ್ಮಿ ಆತ ಅಂತ ಎನಿಸೊಂದುಂಡು ಖಂಡಿತ ಇತ್ತೆ ತಂಡೋಲು ಯಾನ್ ನಾಟಕದ ರಂಗಭೂಮಿದ ಸಕ್ರಿಯ ತಂಡಗು ಸೇರಿನ ಪುರ್ತನು ಮೂಜಿ ತಂಡ ಇತ್ತೇನೆ ಮೂಜೆ ತಂಡ ಇತ್ತೇನೆ ಇತ್ತೆ 50 ಎನ್ಮ ವೃತ್ತಿಪರ ತಂಡೋಲ ಆತಂದ ಎತ್ತ ಒಟ್ಟುಗು ಎಂಕಲು ಹೋರಾಟ ಮಲ್ಪೋಡು ಅರ್ಥ ಆಯ್ಜಿ ಪೂರೆರ್ಲ ಇತ್ತೆ ಕಲಾವಿದೇರು ಆತೇರು ಪ್ರತಿ ಊರಿಲ್ಲ ಕಲಾವಿದೇರು ಪಾರ್ನಾಗ ಅಂದಾಜಾಜಿ ಅಂಚೆ ಅದು ಐದ ನಡುಟು ಎಂಕಲ್ಲ ಬದುಕೊಂದು ಬೋಡು ದಯ ಪಂಡ ಅಕ್ಕಲ ಬದುಕು ನಾವೇ ಸಾದಿಗೆ ಬೈದಿನಿ ಯಾನಿತ್ತ ನಾಟಕ ಅಂದತ್ತು ಯಾನ್ ಯಕ್ಷಗಾನ ನೋಡ್ಲ ಪೋಂದುಲ್ಲ ಯಾನಿತ್ತ ಈ ವರ್ಷದ ಬೊಕ್ಕ ಯಕ್ಷ ತೆಲಿಕೆ ಬಂದಿನ ಕಾರ್ಯಕ್ರಮದ ಒಟ್ಟುಗು ಬೊಕ್ಕ ಈ ಸರ್ತಿದ ನಾಟಕ ಇಜ್ಜಂದಿನ ಪುರ್ತುಡು ಒಂಜಿ ಮಲ್ಲ ಯಕ್ಷಗಾನ ಮೇಲಡು ಯಾನ ತಿರುಗಾಟ ಮಲ್ಪಿನ ಒಂಜಿ ಪ್ಲಾನ್ ಮಾತ ಇನ್ನ ಬಗ್ಗೆ ಪಾತೆರಗತೆಲ್ಲ ಮಾತ ಆವೊಂದು ದಯಂಡ ಪರ್ಯಾಯ ವ್ಯವಸ್ಥೆ ಬೋಡತ್ತೆ ನಾಟಕ ಇಜ್ಜಿಂದ ಎಂಕ್ಲೆಗ್ ಅವೇ ಫೀಲ್ಡ್ ಎಂಕ್ಲೆಗ್ ಬದುಕ್ಯಾರೆ ಖಾಲಿ ನಾಟಕನೇ ನಮ್ಮುಂಡ ಆಯ್ಜಿಂದ ಪಂಡದ ಇತ್ತೆ ನಾಟಕ ಅಂಚಂದ ನಾಟಕ ಸಿನಿಮಾ ಧಾರಾವಾಹಿ ಆಟ ನೆತ್ತ ಪೂರೆತ್ತಲ್ಲ ಒಟ್ಟು ಮನ್ತೊಂದ ಇಂದು ಬದುಕೋಡು ಪನ್ಪಿನ ಒಂಜಿ ಯೋಚನೆ ಈ ಸರ್ತಿಯನ್ನು ಮತ್ತೆ ಇರ್ನ ಇನ್ನು ಇಲ್ಲಗ್ ಬಂದಾಗ ಎಂಕ್ಲೆ ಒಂಜಿ ಆಶ್ಚರ್ಯನ ಎಂಕ್ಲೆಗ್ ಆಲ್ರೆಡಿ ಬಂದಿತ್ತೀರು ಇರಗ್ ಆಲ್ರೆಡಿ ಒಂಜಿ ಆತು ಬಿಸ್ನೆಸ್ ಉಲ್ಲ ಇರು ಅಂತೆ ಲ್ಯಾಕ್ಸ್ ಆಫ್ ಫೋಟೋ ಪೂರ ಉಲ್ಲರ್ ಇತ್ತ ಈರೇ ಸಂಪಾದನೆ ಮಂತಿನ ಅಂಚಿನ ಆಸ್ತಿ ಬಟ್ ಕೇನೊಂದು ಪಂಡನ ಗೌರಿ ಕಲಾವಿದೆ ಅಂದೆ ಖಾಲಿ ರಂಗಭೂಮಿ ಆತನ ಸಿನಿಮಾನ ರಂಗ ನಂಬುದು ಕುಲ್ದುಪ್ಪೆ ಬಂದೇನಲೆ ಆಗಿತ್ತೆ ಬೇಲೆನೇ ಬರ್ಪುಜಿ ಆ ಟೈಮ್ ಉಡುಸ್ ಆಗ ಅವಕಾಶ ಇಜ್ಜಿ ಬಂದ ಪುಗ್ಗಿಯಂಡ ಸೋತೆಂಡ ಆಯ್ ಬೊಕ ಬೇತ ನಿರ್ಧಾರಗಳ ಪೋಪುನ ಖಂಡಿತ ಅಪಕ ಆಯ್ ಬ್ಯಾಕಪ್ ಕೊಂಜಿ ಬೇಲೆ ದೀಪುನ ಎಡ್ಡೆನ ಯಾನ್ಲ ಪನ್ಪಿನ ಏನಿ ದಯ ಪಂಡ ಈತ್ ಮಾತ ತಂಡ ಯಕ್ಷಗಾನ ತಂಡ ಈತ್ ಪುರ ನಾಟಕ ತಂಡ ಕಾಲಿಂದೆನೇ ನಂಬುದು ಕಲಾವಿದರು ಕುಲ್ಯರೆ ಬಲ್ಲಿ ಒಂಜಿ ಸೈಡ್ ಬಿಸ್ನೆಸ್ ಬದುಕೇರೆ ಒಂಜಿ ಸಾದಿ ಒಂಜಿ ಬೇತೆ ಒಂಜಿ ಪರ್ಯಾಯ ಇನ್ನು ದೆತೋ ನೋಡತ್ತೆ ದತ್ತ ಇತ್ತೆದ ವಾತಾವರಣ ಅಂಚೊಂಡು ಖಾಲಿ ನಾಟಕನೇ ನಮ್ಮುಂಡು ನನ್ನ ನಾಟಕನೇ ಇಜ್ಜಿಂದ ನಾಯಿ ಬದುಕು ನೆಂಚ ಬೊಕ ಈರ್ ಪನ್ಲೇಕನೆ ಆಪಿನ ಪರಿಸ್ಥಿತಿ ಐಕೆ ಅದಕ್ಕೆ ಪ್ರತಿ ಕಲಾವಿದೆಲ್ಲ ಖಾಲಿ ನಾಟಕ ನಾವಾಡು ಖಾಲಿ ಆಟೋ ನಾವಾಡು ನಿನ್ನ ನಮ್ದೊಂದು ಕುಲ್ಲೊಡ್ಚಿ ದಯಪಂಡ ಒಂಜಿ 2 ವರ್ಷ ಕೊರೋನಾ ಬತ್ತದ ಕಲಾವಿದರಿಗೆ ಏತು ಪಾಠ ಕಲ್ಪದನಂದು ಇಡೀ ಪ್ರಪಂಚ ತೂತಿ ನಾವು ಆ ದೃಷ್ಟಿ ಪ್ರತಿ ಒರಿ ಕಲಾವಿದೆರ್ಲ ಒಂಜಿ ಉಪ್ಪ ಬೇಲೆ ಪಂಡದು ಪರ್ಯಾಯ ಬೇಲೆ ಒಂಜಿ ಸೈಡ್ ಬಿಸ್ನೆಸ್ ಬತ್ತ ನಾವು ಎಡ್ಡೆ ಅನ್ನೊಂಜಿ ಅಭಿಪ್ರಾಯ ಅಂಚನೆ ಕುಡಂಗಿ ಚಂದದ ಬನ್ನಾಗ ನಮ್ಮ ಯೂತ್ ನಕ್ಲೆ ಮಸ್ತ್ ಜನ ಕಲ್ತು ತುಪ್ಪೇರು ಅಕ್ಲು ಕಲ್ತಿದಿನೇ ಬೇಲೆ ತಿಕ್ಕು ಪನ್ಪುನಲ ಆಲೋಚನೆ ಡುಪ್ಪೇರು ತಿಕ್ಕುಜಿ ಬಂದು ಎನ್ನಗ ಅಂಚ ಪನಿಬೇಟಿಗೆ ಜೀವನದಲ್ಲ ಎಂಡ್ ಹತ್ತತ್ತೆ
ಒರಿ ವ್ಯಕ್ತಿ ದಾದಲ್ಲ ಲೀರೆ ಪಂಡರ್ 10ನೇ ಕ್ಲಾಸ್ ಯಾನು ಮೂಜಿನ ಸಲ ಫೈಲ ಫೈಲ್ ಆಯೆ ಸೆಕೆಂಡ್ ಪಿ ಯು ಸಿ ಗಾನಾಗ ಯಾನು ಡಿಸ್ಟಿಂಕ್ಷನ್ ಪಾಸ್ ಆಯೆ ಐರ್ದು ಬೊಕ್ಕ ಜೀವನ ಟರ್ನ್ ಅಂಡ್ ಇತ್ತೆದ ಯುವ ಜನತೆ ಇರ್ನ ಕೆಬಿ ಪಾತೆರ ದಯಗಂದು ಪಣ್ಣಾಗ ಹಾ. ಒಂಜಿ 5ನೇ ಕ್ಲಾಸ್ 6ನೇ ಕ್ಲಾಸ್ 10ನೇ ಕ್ಲಾಸ್ ಫೈಲ್ ಆಯನ ಬೆಟ್ಟಿಗೆ ಸುಸೈಡ್ ಮನ್ಪೆರ ಬೋಪಿ ಕೆಟ್ಟ ನಿರ್ಧಾರ ದೆತ್ತೋನ ಈ ಮೊಬೈಲ್ ದ ಚಟಕ್ಕೆ ದಾಸೆರ ಆಪಿನಿ ಇಲ್ಲದಕ್ಕನ ಪಾತೆರ ಅಂದಕ್ಕೆ ಯುವ ಪೀಳಿಗೆ ಇರ್ನದ ಅದನ್ನ ಕೆಬಿ ನಾಟಕ ಅಂದತ್ತು ಸಿನಿಮಾ ಅಂದತ್ತು ಯಕ್ಷಗಾನ ಅಂದತ್ತು ಪ್ರತಿ ಅಲ್ಪ ಮಸ್ತ್ ಎಜುಕೇಟೆಡ್ ಉಪ್ಪೇರು ಎತ್ತೋ ಎಜುಕೇಟೆಡ್ ಇತ್ತೆ ವಿದ್ಯಾಭ್ಯಾಸ ಬೇಲೆಗೆ ಬೋಡಾಪಿನಾತ್ ವಿದ್ಯಾಭ್ಯಾಸ ಕಲ್ತಿನಕ್ಲು ಬೇಲೆ ಇಜ್ಜ ಅಂದೆ ಖಿನ್ನತೆಗೆ ಜಾರುನು ಒಂದು ಸಾಮಾನ್ಯವಾದ ಇತ್ತಿನ ಈ ಪುರ್ತುಡು ಎನ್ನೊಂಜಿ ಪಾತೆರ ಅಂದ್ರೆ ಖಾಲಿ ಕಲ್ತಿನವೇ ಉದ್ಯೋಗ ತಿಕ್ಕುಂಡು ದಯಮಲ್ತದ ಕಾತುಕುಲ್ಲೋಡ್ಸಿ ಇತ್ತೆ ಇನಿ ನಮ್ಮ ತೂಪ ಅಂದಾಂಡ ಬೊಂಬೈದಂಚಿ ತೂಲೆ ನಮ್ಮ ತುಳುನಾಡು ವಿದ್ಯಾಭ್ಯಾಸನೇ ಬಾರಿ ಕಮ್ಮಿ ಮೂಜಿನೇ 4ನೇ ಕ್ಲಾಸ್ 5ನೇ ಕ್ಲಾಸ್ ಪೋಯಿನಕ್ಲು ಏಳು ಎನ್ಮೆನ್ಮ ಹೋಟೆಲ್ ಪಾಡ್ದು ನಮ್ಮ ಊರುಡಾಪಿನ ಬ್ರಹ್ಮಕಲಸ ಅವಡು ಧಾರ್ಮಿಕ ಕಾರ್ಯಕ್ರಮ ಅವಡು ನೆಕ್ ಮಾತ ಬಜಿ ಪಾಪದಾಯ ಪೋದು ಮಲ್ಲಯ್ಯ ಅದು ಅಲ್ತಿರ್ದು ನಮ್ಮ ದೈವ ದೇವರಿಗೆ ಅಕ್ಲು ಆ ಮಲ್ಲ ಮಟ್ಟದ ಸಹಕಾರ ಕೊರ್ಪಿರ್ದಾಂಡ ಅಕ್ಲು ಏರ್ಲ ಐಟ್ ಡಿಗ್ರಿ ಐನಕ್ಲತ್ತು ಡಬಲ್ ಗ್ರಾಜ್ಯುಯೇಟ್ ಅತ್ತು ಪೂರ 4ನೇ ಕ್ಲಾಸ್ 5ನೇ ಕ್ಲಾಸ್ ಕಲ್ತಿನಕ್ಲು ಅಕ್ಲು ನಂಗೆ ಪ್ರೇರಣೆ ಯಾನ್ ಪನ್ಪೇನ್ ದಯಂದು ಪಂಡ ಎಂಕಲೆ ವಿದ್ಯಾಭ್ಯಾಸ ಇಜ್ಜಿಂದಲ ಅಕಲು ಸೋತುದು ಜೇರು ಛಲ ಇತ್ತಂದು ಹಠ ಇತ್ತಂದು ಸಾಧಿಸವಡೊಂದು ಪನ್ಪಿನ ಒಂಜಿ ಆ ಮೋಟಿವೇಶನ್ ಉಂಡತೆ ಅವು ಇತ್ತೇನೆ ಇರ್ದಾದ್ ಇನಿ ಅಕ್ಲು ಆತ ಪೊರುಡು ಸಮಾಜೋಡು ಮಲ್ಲ ಒಂಜಿ ಗೌರವಾನ್ವಿತ ವ್ಯಕ್ತಿಲದ ಬದುಕೊಂದುಲ್ಲೇರು ಕಲ್ತಿನಕ್ಲು ಕಲ್ಪನವೇ ಬೇಲೆ ತಿಕೊಂಡು ದಯಮಲ್ತದ ಕಾಪೊಡ್ಚಿ ಎಲ್ಲಿಯ ಬೇಲೆ ಆವಡು ಮಲ್ಲ ಬೇಲೆ ಆವಡು ಆ ಬೇಲೆ ಆವಡು ಬದುಕೇರೆ ನಂಗೆ ಒಂಜಿ ಬೇಲೆ ತಿಕ್ಕಂಡ ಯಾವ ಪನ್ಪಿನ ಸಮಾಧಾನೋಡು ಇತ್ತೆದ ಯೋಜನತೆ ಬೋಡೊಂದು ಪನ್ಪಿನ ಎನ್ನಂಜಿ ಕಲಾವಿದೆಯಾದ ಎನ್ನಂಜಿ ಪಾತೆರ ನಮ್ಮ ಊರು ಎಂಚಿನ ಮನ್ಪುನ ಡೆವಲಪ್ಮೆಂಟ್ ಮನ್ಪುನ ಪುದರುಡು ಉಂಡತೆ ತಮ್ಮ ಎದುರೆದುರು ಬರೊಂದುಲ್ಲ ಸತ್ಯ ಅಂಚ ಪಂಡದ ನಮ್ಮ ಇತ್ತೆ ಮರಕ್ಲೇನು ಕಡ್ತೊಂದುಲ್ಲ ನೀರು ಪೋಲ ಒಂದುಂಡು ನೀರದ ಸಮಸ್ಯೆ ಎಲ್ಲ ನಮಗ ಕಾಡೊಂದುಂಡು ನೆತ್ತ ಬಗ್ಗೆ ಪರ್ಸನಲ್ ಒಪಿನಿಯನ್ ಇರಡಕ್ಕೆ ಏನು ನೀರಿಗೆ ದಾದ ಪನೋಲಿ ದಾದ ನನ್ನ ಇತ್ತೆ ಇಂಚ ಪಂಡ ಇತ್ತೆ ಮೂಜಿ 4-5 ವರ್ಷಗು ದುಂಬುತ್ತಿನ ವೆದರ್ ವಾತಾವರಣ ಇತ್ತೆ ಇಜ್ಜಿ ಇತ್ತೆ ಇಂಚಿನ ಮತ್ತೆ ಮುರಾನಿ ಮುಟ್ಟ ಬರ್ಸಬತ್ತನ ಮನದಾನಿ ನಮ್ಮ ಅಂದೇನು ಬೆಚ್ಚ ತಡೆಯರದಿರು ಜಿಪಿದೈ ಅತೆ ಇತ್ತೆ ಕೆಲವು ಒಂಜಿ ಬೇರೆ ಎನ್ನ ಬಾರಿ ಆತ್ಮೀಯರು ಒಂಜಿ ಉಪನ್ಯಾಸ ಕೊರ್ನಾಗ ಆರ್.ಕೆ. ನಾಯರ್ ಪಂಡದು ಆರು ಗುಜರಾತದಾರ ಆರು ಪನ್ಪೇರು ಇತ್ತೆ ದಾನೆ ಹತ್ತಿರಂದು ಪಂಡಗೆ ನಮ್ಮ ಓಝೋನ್ ಪದರ ರಂಧ್ರ ಆದ್ ಈಗ ಬೆಚ್ಚ ಇಂದು ಪೂರ ಉಂಡತೆ ಪೂರ ಹೈಯೆಸ್ಟ್ ಬೆಚ್ಚ ಒಂದುಂಡಿಗೆ ಐಕ್ ನಮ್ಮ ಆಯ್ನಾತ್ ಪರಿಸರನು ತಂಪು ಮಲ್ಪುಡು ಪರಿಸರಡು ಆಯ್ನಾತ್ ಮರ ನಡುಪುನೆತ ಮುಖಾಂತರ ನೀರಿನ ಉರಿಪಾವನೆತ ಮುಖಾಂತರನ ನಮ್ಮ ಪರಿಸರವನ್ನು ಸಂರಕ್ಷಣೆ ಮಲ್ತಜಿದೆ ನಮ್ಮ ದಾಲಜ್ಜಿ ಖಂಡಿತ ಮತ್ತೆ ದಾಲಜ್ಜಿ ಇಂಚಾದುಪ್ಪುನಗ ನಮ್ಮ ಪರಿಸರ ಏತು ತಂಪುಡು ಪುಂಡ ಈ ನೀರು ಬರ್ಸದ ನೀರು ವೇಸ್ಟ್ ಆದು ಪೋಂದಿಲೆಕ ನೀರಿಂಗಿಸುವಿಕೆ ಪಂಪಿನ ಅಂಚಿನೇನು ಮಾತ ಮಲ್ತೊಂದು ನಮ್ಮ ಸುತ್ತಮುತ್ತ ಜಾಗೆತ್ತಿನವಳು ಮರ ನಡೊಂದು ಈ ಪ್ರಾಣಿ ಪಕ್ಕಿಲೇನು ಮಾತ ಉರಿಪಾವುನಲ್ಪ ಒಂದು ಪೂರ ಎಡ್ಡೆ ಆಪುನು ಈ ಪರಿಸರವನ್ನು ಪ್ರಕೃತಿನ ಉರಿಪಾವುನಲ್ಪ ನಮ್ಮ ಮಾತೆರ್ಲ ಕೈ ಜೋಡಿಸೋಡು ಯಾನೋರಿ ಕಲಾವಿದ ಆದ ಪನ್ಪಿನೋ ದಯಪಂಡ ಉರಿಯತ್ತು ಒಂದು ಸುಂದರ ರೈ ಮಂದಾರರ್ದು ಉರಿಯರ್ದ ಆಪಿನತ್ತು ಇಡೀ ಸಮಷ್ಟಿರ್ದ ಆಪಿನಂಚಿನ ಬೇಲೆನು ನಮ್ಮ ಮಲ್ತನ ಮಾತ್ರ ನಮ್ಮ ಭೂಮಿ ನಮ್ಮ ಭೂಮಂಡಲ ಉರಿಯೋನು ಖಂಡಿತ ಅಂಚೆನೆ ಈ ತುಳುನಾಡು ತುಳುವೇರು ನಮಕುಲು ದೇವೇರ ನೇತು ನಂಬುವನ ದೈವ ದೇವೇರ ನಾಗ ದೇವೇರೆಗ್ಲ ಮಸ್ತ್ ಪ್ರಾಮುಖ್ಯತೆಯನ್ನು ಕೊರ್ಪ ಇರ್ನ ಬದುಕುಡು ದೈವ ದೇವೇರ್ನ ಆಚಾರ ವಿಚಾರದ ಬಗ್ಗೆ ಈ ರೈಕೇತು ಸಮಯ ಕೊರ್ಪರು ಆತ ನಾವೇನ್ ನಮ್ಮಿ ನೆಡ್ದ ಹತ್ರ ಇರ್ನ ಜೀವನ ಅದನ್ನ ಮಲ್ಲ ಬದಲಾವಣೆ ತೋಜಿತಿನ ಖಂಡಿತ ಯಾನು ನಂಬುನಿ ಎಂಕಲ್ ಸೀಮಿತ ಆರಾಧ್ಯ ದೇವೇರು ಮಾಲಿಂಗೇಶ್ವರ ದೇವೇರು ಅವು ಏಪಲ್ಲ ನಮ್ಮ ಒಟ್ಟಿಗೆ ಇಪ್ಪುನಾರು ಬೊಕ್ಕ ಏನ ಆರಿಕೋಡಿ ಚಾಮುಂಡೇಶ್ವರಿ ಅಪ್ಪೆನಂಜಿ ಮಲ್ಲ ಭಕ್ತಿ ಅಂಕ್ ಆ ಕ್ಷೇತ್ರಗೂ ಪೋಯಿ ನಿರ್ದು ಬೊಕ್ಕ ಎನ್ನ ಜೀವನೊಡ್ಲ ಕೆಲವು ಆ ಒಂದಿನ ಅಂಚಿನ ಬದಲಾವಣೆ ಆ ಒಂದು ಪೋತಲು ಬೊಕ್ಕ ಯಾನ ನಮ್ಮಂದಿನ ದೇಯೋಲಿಜಿ ದೇವೇರಿಜಿ ಮಾತಾ ದೇವೇರ್ಲ ಎನ್ನ ದೇವೇರ್ನ ಪಂಡುದು ಯಾನ್ ನಂಬುನೆ ಒಂಜಿ ಬಾರಿ ಒಂಜಿ ವೈಬ್ರೇಷನ್ ವಿಚಾರ ಯಾನ್ ಲೆಕ್ಕದು ಮುಂಜಿ ಚಾನೆಲ್ ಪಂತೇನೆ ನವೀನ್ ಪಟೀಲ್ ಎನ್ನ ಟೀಮ್ ಉಡುಪುನಗ ನಿಡ್ಡೋಡಿದಲ್ಪ ದಾನೆ ಅಪುಡು ತೂಕ ಪಂಪಿನ ಒಂಜಿ ನಾಟಕ ಆ ನಾಟಕ ಆದ ಒಂಜಿ ಗಂಟೆ ರಾತ್ರಿಗೆ ಅದನ್ನ ಯಾನ್ ಅಲ್ತಿರ್ದು ಬೈಕ್ಡ್ ಬರೋಡು ಬೈಕ್ಡ್ ಬಂದಾಗ ಚಲಿ ಇತ್ತು ನಾ ಪುಡ್ತಡು ಒಂಜಿ ವೈಟ್ ರೆಡ್ ಕೋಟ್ ಪಾಡೊಂದು ಜಾಕೆಟ್ ಪಾಡೊಂದು ಬತ್ತೆ ಬನ್ನಗ ನಮ್ಮ ಕೈಕಂಬದರೆ ಎತ್ತನಾಗ ನವೀನ್ ಪಾಟೀಲ್ ಫೋನ್ ಮಲ್ತೀರ ಆ ಪುರ್ತಡು ಸುಂದರಣ್ಣ ಎನ್ನೊಂಜಿ 10 ಪವಂದ ಒಂಜಿ ಬಂಗಾರದ ಬ್ರಾಸ್ಲೆಟ್ ಈರ್ಡ ಉಂಡು ಯಾನ್ ಪಂಡ ಐಟ್ ನೆಗೆಟಿವ್ ಬಿಲನ್ ರೋಲ್ ಮಲ್ಪುನು ಆರ್ನ ಬ್ರಾಸ್ಲೆಟ್ ಯಾನ್ ದೆತ್ತೊಂದಿತ್ತೆ ಬಾರ್ದೆ ಎನ್ನ ಕೈಟ್ ತುನಗ ಎನ್ನ ಕೈಟೆ ಬಾಕಿ ಆತನ ಆರೆ ಕೊರ್ರೆ ಮರತ್ಪುಂಡು ಅಂಚೆ ಬಣ್ಣಗ ಎಂಕಲ್ ಏಪಲ ಮೂಲು ಪಾನೇರಿಗೆ ಪೋನ ಅಲ್ಪ ಒಂಜಿ ಕೈ ಮುಗಿದು ಪೋಪುನು ಕಲ್ಲುಟ್ಟಿ ಅಪ್ಪೆಗೆ ಅಂಚೆ ಬಣ್ಣಗ ಅವಳು ನೇಮ ಒಂದೊಂದು ನೇಮ ಒಂದು ಪುನಗ ಬೈಕ್ದ ಈಪೆದ ಮೈಟ್ ಯಾನು ಅತ್ ಮಾರ್ಗದ ಈ ರೀತಿ ಯಾನು ಬೈಕ್ನ ಸ್ಟ್ಯಾಂಡ್ ಪಾಡದು ಉಂತನಗ ಪೆಟ್ರೋಲ್ದ ನಾಬ್ನ ಆಫ್ ಮಾಡ್ತೆ ಯಾನ್ ಇನ್ನಿ ಮುಟ್ಟಲ್ಲ ಬೊಕ್ಕ ಅಡೆ ಮುಟ್ಟಲ್ಲ ಯಾನ್ ಏಪಲ ಆಫ್ ಮಲ್ಪು ಯಾನಿ ಆಫ್ ಮಲ್ತೆ ಆಫ್ ಮಲ್ತದ ಕ್ಯೂಗ್ ಪ್ರಸಾದ್ ಆಗ್ಬೋದು ಅಲ್ಪ ನೇಮ ಒಂದುಂಡು ಬೂಲಿಯಾಗ ಕೊನದು ಸಾಲದ ಲೈನ್ ಉಂತೆ ಯಾನ್ ಲೈನ್ ಉಂತನಗ ಅಲ್ಪ ಕಾರ್ಯಕರ್ತರು ಹತ್ತು ಬಂದಿರು ಇರು ಎದುರು ಬಲೆ ಲೈನ್ ತೋರಿಸಿ ಎದುರು ಬಲೆ ಅತ್ತ ತೂದು ಬಂದಿರು ಎದುರು ಬಲೆ ಪ್ರಸಾದ ಎತ್ತೋ ಯಾನ್ ಮಂಡೆ ಬುಡ್ಚಿ ಒಂತೆ ಜನ ಒಪ್ಪುನತೆ ಯಾನು ಮೂಲೆ ಬರ್ಪೆ ಅಂಡೆ ಐಟೆ ಉಂತೆ
ನನ್ನ ದೈವದ ಎದುರು ಬುಲ್ಯದೆ ತೊನ್ನಾಗ ಈ ಬಂಗಾರ ಬೊಕ ಅತ್ತಂದು ನಮ್ಮ ಜಾಕೆಟ್ ದಾಯ ಎಂದುಕೊಂಡು ಜಾಕೆಟ್ ನಾನು ಅವಳು ದೆತ್ತೆ ದೆತ್ತದು ಪ್ರಸಾದ ಇರ್ತದೆ ಪ್ರಸಾದ ಇಂಚ ಬುಲ್ಯ ತೊನ್ನಾಗ ಇಜ್ಜೆ ಕೈತು ತೊನ್ನಾಗ ಎನ್ನ ನವೀನ್ ಫಡಿಲ್ ನಾರ್ನ ಪತ್ವ ಒಂದು ಬ್ರಾಸ್ಲೆಟ್ ತೋಜಿ ಒಂದಿಜ್ಜೆ ಎಂಕ್ ಅಂದ್ ಯಾನ್ ಇಡೀ ನಾಡಿ ಅವಳು ಮಾತ ಎಂಕ್ ಮಸ್ತ್ ಜನ ಮಾತ ಉಳ್ಳೇರು ವನಸುಬ್ರಹ್ಮಣ್ಯ ಬರಿಟ್ಟು ಮಲ್ತೊಂದು ನಾಡ್ದು ಎಂಕ್ ತಿಕ್ಕಿಜವು ನನ್ನ ನನ್ನ ಅರೆಗ್ ಬೇತ ಕುರ್ಪಿನ ಪರ್ಯಾಯ ವ್ಯವಸ್ಥೆ ನಾಡೋಡು ಅಂದ್ರೆ ಬೈಕ್ ತಡೆಯುತ್ತೆ ಬೈಕ್ ಬರ್ತದೆ ಸ್ಟಾರ್ಟ್ ಮಾಡ್ಕೊಡು ಅಂದ ಬೈಕ್ದ ನಾಬು ಪೆಟ್ರೋಲ್ದ ನಾಬು ಆನ್ ಮಾಡ್ಬೋದು ಬಗ್ಗನಾಗ ಒಂಜಿ ಆತು ದೂರೋಡು ಒಂಜಿ 10-25 ಮೀಟರ್ ದೂರ ಬಗ್ಗದ ಪೆಜ್ಜೆ ಒಂದುಲ್ಲೆ ದಾದನ ಬಗ್ಗದ ಪೆಜ್ಜೆ ಎತ್ತ ಅಂದ್ರೆ ಯಾನು ಸೀದ ಪೋಯಾಡೆ ಈಗ ಒಂಜಿ ಚೆಕ್ಸ್ ಶರ್ಟ್ ಬಾಡ್ ನಂಜಿ ಜವನಿ ಒಂಜಿ ಕಪ್ಪು ಇತ್ತೆ ಸೀದ ಪೋಯಾನ ಪೋದನಾಗ ಯಾನ್ ಇಂಚ ಕೈ ನೀರಿ ಆಡ ಆಯ್ ಬಂಗಾರದ ಅಂದೇನು ಎಂಕ್ ಎನ್ನ ಕೈ ಕುರಿ ದಾಲ ಪಾತಿರ್ಜೆ ಯಾನ್ ಪಂಡೆ ಅವು ಯಾನ್ ಇಂಚ ಬ್ರಾಸ್ ಇಂದು ದೆಪ್ಪುನಾಗ ಜಾಕೆಟ್ ದೆಪ್ಪುನಾಗ ಮುಳು ಬೂರ್ನಿ ಅದು ಪೋಡು ಇಂಚ ಪಂಡೆ ನಾಡ ಓಯ್ ಅಂಡಿ ಬಾಯಿ ಬರ್ತಿದೆ ಅಂಡೆ ಅಂಡೆ ಆತು ಬರ್ತಾನಾಗ ಒಂತೆ ಬರ್ತಾನಾಗ ಎನ್ನ ಬಾವೆ ಆಪಿನ ಇವ್ರಿ ಅಡೆ ಬತ್ತೆ ಬತ್ತದ ದಾದ ಮೂಲು ಇಂಚಿನ ಗಡಿ ಬಿಡಿ ಒಂದು ತಾಲೆಜಿ ಯಾನ ಮೂಲು ಒಂಜಿ ಬ್ರಾಸ್ಲೆಟ್ ಇಂಚ ಇಂಚ ಬೂರ್ನು ಮಾರೆ ಅಂಚೆ ಯಾನ ಅಡೆ ಬೋದು ಇಂಚ ತೋನಾಗ ಜವನ ಇಂಚ ಪೆಜ್ಜಿ ಒಂದುಲ್ಲೆ ದಂಬಿನೆ ಕುರ್ನಿ ಇಂಚ ಯಾನ ತೋಜನಗ ಎಂಕ ಆ ಜನ ನೆಜ್ಜಿ ಅವಳು ಶಾ ವೈಬ್ರೇಷನ್ ಎಂಕ್ ಯಾನ ಸ್ಟಕ್ ಆತೆ ಸುಮಾರು ಪೊರ್ತು ಸ್ಟಕ್ ಆತೆ ಯಾನು ಐದು ಪಿದಾಯಿ ಬರೋಡು ನನ್ನ ಪಾಕ ಬೊರ್ತು ಬೋಡಾನು ಪಂಡ ದೈವ ದೇವೇರು ಪೂರ ಉಳ್ಳೇருந்து ಪನ್ಪಿನ ಕೈಕುಂದು ಒಂಜಿನೆದದ್ ಎಂಕ್ ಮಸ್ತ್ ಉಂದು ಐನೆ ಆಗ ಬಾಯಿ ಬರ್ಪುಜಿಂದ ಪನ್ಪಿನ ಒಂಜಿ ವಿಚಾರ ರಡ್ನೆದದ್ ಯಾನ ಆಯ್ಕೆ ಏರ್ನಾಗ ದಂಬಿನ ತೋಜನಗ ಆ ಪ್ಲೇಸ್ ಡಾಯ್ ಬೋಡಾಂಡು ಒಂಜಿ ರಡ್ಡು ಮುಜಿ ಸೆಕೆಂಡ್ ಅಂತರ ಆತನಿ ಎಂಕ ಆಯ್ ತೋಜಿ ಒಂದಿಜ್ಜಿ ಯಾನ್ ಒಡ್ಡೆ ಮುಟ್ಟಲ್ಲ ಆಯ್ ತಿಕ್ಕಿ ಎಂದಾನೆ ಯಾನ್ ಇತ್ತೆಲ್ಲ ಯಾನ ಗುರ್ತದಿವಿ ಅಂದ ಪನ್ಪಿನ ಆತು ಪರಿಚಯ ತೂತೇನೆ ಯಾನ್ ಕೈತಲ್ ಇಂಚಿತ್ತಿನ ಎತ್ತ ವಿಚಾರ ಪೂರ ಆತ ಅದೇ ದೈವ ದೇವರ ಶಕ್ತಿ ಆತಿ ಎಸನ ಈ ಒಂಜಿ ನಮ ಕುಡಂಜಿ ಪಾತೆರ ಕೇನೊಂದು ಕುಂದಾದ ಬನ್ನಾಗ ಇತ್ತೆ ಬದುಕು ಬಾರಿ ಸ್ಪೀಡ್ ಹೋಗುಂಡು 2024 ನಮ್ಮ ಉಲ್ಲ ಮುರಣಿ ಕೊರೋನಾ ಬತ್ತಿನ 2020 ತೋಜೋ ಅಚ್ಚ 4 ವರ್ಷ ಬಲ್ತನಂದು ಗೊತ್ತಿಜ್ಜಿ ನರಮಾನ್ಯಾಗ ಪುದರ್ ಮನ್ಪುಡು ಕಾಸು ಮನ್ಪುಡು ಅನ್ಪುನ ಇತ್ತೆ ಮರ್ಲಿ ಜಾಸ್ತಿ ಅವನು ಚೈನದ ಹತ್ರ ಕೆಲವರಿಗೆ ಕಲ್ತಿನಕ್ಲಿ ಬಾರಿ ಎಡ್ಡೆ ಸಂಬಳ ತಿಕ್ಕೊಂದುಂಡು ಅಂಚ ಎಡ್ಡೆಡ್ಡ ದುಡ್ಡು ಎಡ್ಡೆ ಬೇಲೆ ತಿಕ್ಕಿದಿನ ಕುಲ್ಲ ಇತ್ತೆ ದಾದ ಒಂದುಲ್ಲೇರು ಬಣ್ಣಾಗ ಊರುಡುಪ್ಪುನ ಪೊಪ್ಪ ಅಮ್ಮ ಊರುಡೆ ಬಾಕಿ ಮಕ್ಕಳು ಓಲ ಬೋದಾಕನ ಹೊಸ ಜೀವನ ತೂಪಿನ ಅತ್ತ ಬೋತಿನ ಒಲೆ ಒಳ್ಳೆ ಅಂಚನೆ ಮಸ್ತ್ ಜನ ಬತ್ತಿನ ಸಾದಿಡು ಅಕ್ಲೆಗ್ ಕೈ ಬತ್ತದ ನಡಪದಿನ ಗುರುನಕ್ಲಿನ ಮದಪುನ ಅತ್ತ ನಕ್ಲಿನ ನೆನಪೇ ದೀವಂದಿನ ಅಂಚಿನ ಘಟನೆಲ್ಲ ನಡಪುನ ನೆತ್ತ ಬಗ್ಗೆ ಇರ್ದಾದಲ್ಲ ಪನ್ನೋಟಿದ ಬಾರಿ ಬೇಜಾರದ ವಿಚಾರ ಇರುತ್ತೆ ಪನ್ನ ವಿಚಾರವು ಬಾರಿ ಆಲೋಚನೆ ಮಲ್ಪಡುವ ಇನ್ನ ವಿಚಾರ ಎತ್ತ ಜೋಕುಲು ಅಪ್ಪೆಮ್ಮೆ ಕಲ್ಪದು ಉಪ್ಪೇರು ಕಲ್ಪದು ಮಲ್ಲೆ ಐನಿರ್ದು ಬೊಕ್ಕ ಅಕ್ಲ ಲೋಕನೆ ಬೇತೆ ಅಪ್ಪೆಮ್ಮನ ಮದತದು ದೂರನೇ ಪೋಪೇರು ದೂರ ಪಂಡ ದೂರನ ಉಪ್ಪೇರು ಬೊಕ್ಕ ಎಪಾನ್ಲ ಹೊರ ಸುರುಗು ಪೋನಾಗ ವಾರ ಗೊರನ ಬೊಕ್ಕ ತಿಂಗೋಲ್ ಗೊರನ ಇಂಚೆಂಚೆಂಚೆಂಚ ಸಂಬಂಧಲು ಅದು ಅಪ್ಪೆಮ್ಮನ ಒಡೆ ಮುಟ್ಟಂದ ಅಕ್ಕೇರಿಗೆ ತಿಲ್ಲಲ್ ಬಂಗ ಅನಾಥಾಶ್ರಮಗು ಸೇರ್ಸಾಯಿನ ಎತ್ತೋ ನಿದರ್ಶನಲು ನಂಕುಲ್ಲ ಎಂಕಲ್ನ ಇಂಚಿ ನಂದು ಪಂಡ ನಮ್ಮ ತುಳುನಾಡು ಉಂದು ಪಾಶ್ಚಾತ್ಯರು ಮಲ್ಪೇರು ಅಂಚಿತ್ತಿನ ವಿಚಾರೋಡು ಪೂರ ಅಕ್ಲು ಆತಂದು ಎಟ್ಟು ಪೂರ ಇನೋಲ ಐನಿರ್ದ ಅದೊಂದು ಪಂಪಿನ ವಿಚಾರ ಐನು ದಿಬ್ಬುಡಂದೆ ನಮ್ಮ ಅಪ್ಪೆಮ್ಮೆ ನಮ್ಮನ ಎಂಚ ತೂತೇರ ಅಕ್ಕಲ್ ನಮ್ಮನ ಇಡೆ ಮುಟ್ಟ ಈತ್ತು ಮಲ್ಲೆ ಮಲ್ಪೋಡು ನಾನು ಅಕ್ಕಲ್ ಬತ್ತಿನ ಬಂಗ ಇನ್ನ ಪಿರವ್ಡು ಅಕ್ಲ ಪರಿಶ್ರಮ ಅಂದೇನು ಪೂರ ಜೋಕುಲು ಎನ್ನಿಯೋಡು ಏತ್ ಅಪ್ಪೆಮ್ಮಗ್ ಒಂಜಿ ಪೊರ್ತು ಕೊರೋಡು ದಯ ಪಂಡ ಅವು ಪನಿಯರಜಿ ಮಾತ ಜೋಕ್ಲೆಗೆಲ್ಲ ಗೊತ್ತುಂಡು ಗೊತ್ತಿತ್ತಿಲ್ಲ ಇನ್ನು ನೆನಪು ಪುಟ್ಟವಡಾಪುಂಡು ಇತ್ತದ ಪರಿಸ್ಥಿತಿ ಅತೆ ಅಪ್ಪೆಮ್ಮೆ ಪಂಡ ದೇವೇರತ್ತ ಈಜಿನ ಈ ಲೋಕದ ಬುಲ್ಪುತಿಯರೊಂಡ ಈತು ಮಲ್ಲ ದೇವರು ತಂದೆ ತಾಯಿ ಅಂಚೆ ಅದು ಪುನಗ ಈಜಿನ ನಮ್ಮ ಈ ಭೂಮಿ ತೂಯರೊಂಡ ಅಕ್ಕಲಿಗೆ ಅಪ್ಪೆಮ್ಮನ ಅಕ್ಕಲಿಗೆ ಕೊರ್ಪಿನ ಗೌರವ ಸ್ಥಾನಮನ ಅಕ್ಕಲಿಗೆ ಕೊರ್ನುಂದಂಡ ಅಪ್ಪೆಮ್ಮನ ಆಶೀರ್ವಾದದ್ದು ಮಲ್ಲ ಬುಕ್ಕ ಊಲ ಇಜ್ಜಿಂದಿ ಅನ್ ಪನ್ಪಿನ್ ಗುರುಸ್ಥಾನದ ಗುರುಕುಲ ವಿಷಯ ಎಲ್ಲ ಏನ್ ಬಂಡೇರಿ ಅಂದ್ ಗುರುಕುಲು ಕಲ್ಪ ಐದಿನ ಗುರುಕುಲು ಯಾನ್ ಇಡೆ ಮುಟ್ಟಲ ಯಾನ್ ಐನೇ ಪನ್ಪಿನ್ ಯಾನ್ ಇತ್ತೆ ಯಾನ್ ಪಂಡೆ ನಾಟಗುಡಿ ಎಂಕ್ ಗುರು ಪಂಡ ನವೀನ ಯಾನ್ ಐನ್ ಪಂಡ ನನ್ನ ಇತ್ತೆ 15 ವರ್ಷ ಕರೀದಿ ಎಂಕ್ ದೇವ್ರ ಆರೋಗ್ಯ ಕೊರಿಯರ್ನಲ್ಲ ಯಾನ್ ಐನು ಮರಪುನ ವಿಷಯ ನಿಜ್ಜಿ ಯಾನ್ ಜೀವ ಉಪ್ಪುನ ಅಡೆ ದಾಯ ಪಂಡ ಎಂಕ್ ಐತೆ ಶಾಲೆದ ಮಾಸ್ಟರ್ ಎಂಕ್ ಶಾಲೆದ ಪುಸ್ತಕದೇನು ಬರೆಯರೆ ಲೋಕಜ್ಞಾನನ ಬರೆಯರೆ ಶಾಲೆದ ಮಾಸ್ಟರ್ ಕಲ್ಪ ಇರ್ದ ಎಂಕ್ ಬದುಕೇರೆ ಸಾದಿ ತೋಜಾದಿನ ಗುರುಕುಲು ಪಂಡ ನವೀನ್ ಪಡಿಲಿ ಯಪ್ಪಲ ನಂಕ್ ಕಲ್ಪಾದಿನ ಅವು ನಾಟಕಂದತ್ತು ಸಿನಿಮಾಂದತ್ತು ಅವು ಒಂದೊಂದತ್ತು ನಂಕ್ ಸಾದಿ ತುಯ್ಯರೆ ಬುಲ್ಪು ತೋಜಾಯಿನಂಚಿನ ಏರೇ ವ್ಯಕ್ತಿ ಅವಡ ఆయన ಜೀವನ ಪರ್ಯಂತ ನಮ್ಮ ಮರಪೆರ ಬಲ್ಲಿ ಏಪಲ ದಯಪಂಡ ಗುರುವಿನ ಗುಲಾಮನಾಗುವ ತನಕ ದೊರೆಯದನ್ನ ಮುಕುತಿ ಪನ್ಪಿನ ವಿಚಾರ ಕಲ್ಲು ಮುಳ್ಳುದ ಸಾದಿಡು 28 ವರ್ಷ ರಂಗಪಯಣನು ಮಂತುದರ್ತಿ ಇನಿಕ್ ಒಂಜಿ ಸಲಕ ಪಿರ ತಿರುಗಿದ ಆಲೋಚನೆ ಮನ್ಪುನಗ ಎನ್ನನಗ ರಾತ್ರಿ ಅಂಜಿ ಜಪ್ಪುನ ಬರುತ್ತರು ಒಂಜಿ ಸಲ ಎನ್ನನಗ ಓಲಿತ್ತೆ ಬಸ್ಡ್ ಮೇಲೊಂದಿತ್ತೆ ಟಿಕೆಟ್ ಹೊರ್ತೊಂದಿತ್ತೆ ಅಲ್ತಿರ್ದು ಬತ್ತಿ ಇನಿಕ್ ಒಂಜಿ ಉತ್ತುಂಗದ ಸಾನಡ ತುಳುವೇರು ಕನ್ನತಿ ನನ್ನ ಕುಲ್ಲದೇರು ಏತು ಖುಷಿ ಉಂಡು ಈ ಲೈಫ್ ಅದ್ಭುತವಾಯಿನ ಸಂತೋಷ ಉಂಡು ದಯಂದು ಪಂಡ ಯಾನ್ ಈ ರೆಕಾರ್ಡ್ ಪನ್ಲೆಕ್ಕನೆ ಯಾನ್ ಹೂವ ರೂಟು ಪೋತುಂದಾನೆ ಯಾನ್ ಏರಾದುತ್ತುವೆ
ಏರೆಗ್ಲ ಏನು ಗುರ್ತಾನೆ ಉಪ್ಪಂದು ಎನಿ ತುಳುನಾಡು ಒರ್ಮೆ ಸುಂದರ ರೈ ಮಂದಾರ ಓಲು ಪೋಯೆಂದಾಂಡ್ಲ ಒಂಜಿ ಆಯರಿ ಕಲಾವಿದೆಯಿಂದ ಪನ್ಪಿನ ಗುರುತಿಸವನ ಅಡಿಮುಟ್ಟ ಬತ್ತದ ಯಾನ್ ಎತ್ತೊಡುಂದಾಂಡ ಐತ ಪಿರೋಡು ಎನ್ನ ಬಂಗೊಂಡು ಐತ ಒಟ್ಟುಗೆ ಎನ್ನ ತಂಡದ ಪ್ರಯತ್ನಗಳು ಮಾತಾವಲ್ಲ ದಯಪಂಡ ಸುಂದರ ರೈ ಮಂದಾರ ಉರಿಯೇ ಮಲ್ಲ ಕಲಾವಿದೆಯಿಂದ ಯಾರಜ್ಜತೆ ದಾನೆಂದಕ್ಕೆ ಎನ್ನಾಗ ಅವ್ರಿಗೆ ಎಡ್ಡೆ ಅಂದ ಪನ್ಪಿನ ಕಲಾವಿದೆ ಎದುರಿಜ್ಜಿಂದ ಸುಂದರ ರೈಗೆ ಅಲ್ಪ ಔಚಿತ್ಯದ ಅದೊಂದು ಅತ್ತೆ ಬಹುಶಃ ನಾನು ಇಡೆ ಮುಟ್ಟ ಕನತದಿನಿ ತುಳುನಾಡದ ಕಲಾಭಿಮಾನಿ ಬಂದಳು ಐತ ಒಟ್ಟುಗು ಎನ್ನ ಸಹ ಕಲಾವಿದೇರು ಎನ್ನ ನಿರ್ಮಾಪಕರು ಎನ್ನ ವ್ಯವಸ್ಥಾಪಕರು ಮುಕ್ಕಳು ಪೂರ ನಮ್ಮೊಟ್ಟಿಗೆ ಏಪಲ ಅನುಬಂಧುಡು ಏಪಲ ಉಳ್ಳೇರು ಅಕ್ಕಲು ಇತ್ತಿನ ಇರ್ದದು ಯಾನು ಉಳ್ಳೆ ಅಂದ ಏಪಲ ಪನೊಂದುಲ್ಲೆ ಜಪ್ಪುನ ಕೊಂಚ ಖುಷಿ ಆಪುಂಡು ಯಾನು ಕಲಾವಿದೆ ಆದುಲ್ಲೆ ಅಂದ ಎಂಕ್ ಐರ್ದು ಮಲ್ಲ ಖುಷಿದಾದಂಡು ಪಲ್ಲೆ ಕಲಾವಿದೆ ಆದ ಯಾನು ಇತ್ತು ಮಾತ ಮಲ್ತೊಂದುಲ್ಲೆ ಇತ್ತು ಮಾತ ಬ್ಯಾಲೆನ್ಸ್ ಮಂತೊಂದುಲ್ಲೆ ಬಂಗನ ಅತ್ತು ಸುಕ್ಕನ ಪನ್ಪಿನ ಅವು ಬೇತೆ ವಿಚಾರ ಅವು ಪ್ರತಿ ಒರಿಯೆಗಲ ಬರ್ಪುಣವೈತೆ ಕಲಾವಿದಾಗಂದ ಅತ್ತು ಸಾಮಾನ್ಯ ವ್ಯಕ್ತಿಗಳ ಬರ್ಪುಂಡು ಐನ್ ಪೂರ ಧೈರ್ಯಡು ಎದುರಿಸ ಒಂದು ಪೋಪಿನ ಜನ ಶಕ್ತಿನ ದೈವದೇವರು ಕುರುಡು ನಾನು ಎಪ್ಪಲ ಪ್ರಾರ್ಥನೆ ಮಾಡ್ತಾರುಂಡು ಇತ್ತ ಹಿರೇಕಡೆ ಪಾತಿರ್ನ ಒಂಜಿ ಪಾತೆರ ಬಂಡ ಮರಾಠಿ ರಂಗಭೂಮಿ ಆತನ ಕೊಡಂಜಿ ಭಾಷೆದ ರಂಗಭೂಮಿಯ ಮಸ್ತ್ ಶ್ರೀಮಂತವಾದುಂಡು ಐ ಕೊಸ ಹೊಸತು ದಾದಾನಲ್ಲ ಬನ್ನಗ ಅಪ್ಗ್ರೇಡ್ ಆವೊಂದುಂಡು ಈರು ಈತು ವರ್ಷ ತುಳು ರಂಗಭೂಮಿನ ತೂವೊಂದುಲ್ಲರಂಡ ಇತ್ತೆ ಉಪ್ಪು ನೇಟ್ ದಾದಾಂಡದ ಒಂಜಿ ಕೊಸತ್ತು ಬದಲಾವಣೆ ಆವೋಡು ನಾನೊಂದು ಚೆಪ್ಪು ಮಿತ್ತು ಪೋವೋಡು ಬನ್ನಗ ದಾದಾನಲ್ಲ ಕೆಬಿ ಪಾತೆರ ಕೊರಿಯರ್ ಇಷ್ಟ ಪಡ್ಪೋರ ಯಾನ್ ಪನ್ಪಿನಿ ಏನ್ చెప్పండి ಯಾನ ಎನ್ನ ನಾಟಕದ ಸೂತ್ರ ಕಾಪಿಕಾಡ್ನ ಸೂತ್ರ ಕಾಪಿಕಾಡು ನಾಟಕಾಡು ವಾರ್ ಇಚ್ಚಿನೆಸ್ ಕೊರ್ಪಿರ ಐನ್ ಕೊರ್ಕ ನಾ ಯಾನ್ ಪನ್ಪಿನ ನಾಟಕದ ಲೆಕ್ಕನ ಇತ್ತಿನ ಪೊರ್ಲು ಪನ್ಪಿನಿ ಯಾನ್ ಅರ್ಥ ಆಯ್ಜಿ ನಾಟಕ ಸಿನಿಮಾ ಇರಬಲ್ಲಿ ಸಿನಿಮಾ ನಾಟಕ ಇರಬಲ್ಲಿ ಅತೆ ಒಂಜಾತ ಇನ್ನು ಬದಲಾವಣೆ ಮಲ್ತಿರ ಐತೆ ಕೆಲವೊಂಜಿ ತಂಡ ಐಕ್ ಮಸ್ತ್ ಒಂಜಿ 10 ಲಕ್ಷ 16 ಲಕ್ಷ ಪೂರ ಖರ್ಚಿ ಮಲ್ತದ ಒಂಜಿ ನಾಟಕ ಮಲ್ತನಂದ ಆಂಡ ಮಲ್ಪುಲಿ ಆಂಡ ಐನ ರಿಟರ್ನ್ಸ್ ಎಂಚ ದೆಪ್ಪುಲಿ ನೀರು ಪನ್ಲೆ ಈತ 50 ನಾಟಕ ಟೀಮ್ ಉಪ್ಪುನಗ ಮಸ್ತ್ ಖರ್ಚಿ ಪಾಡ್ದು ಮಲ್ಪಿನೇರ್ದು ಸಾಧಾರಣ ಖರ್ಚಿಡು ಏರ್ಲ ಸೆಟ್ಟಿಂಗ್ಸ್ ನಾಟಕದ ಸೆಟ್ಟಿಂಗ್ಸ್ ಎಡ್ಡೆಜ್ಜಿ ಬಂಡದು ಪಿರಬೋತಿನಕ್ಲು ಇಜ್ಜೇರು ನಾಟಕ ಎಡ್ಡೆಜ್ಜಿ ಬಂಡದು ಪಿರಬೋತಿನಕ್ಲು ಉಪ್ಪಿರತ್ತಂದೆ ನಾಟಕದ ಸೆಟ್ಟಿಂಗ್ಸ್ ಎಡ್ಡೆಜ್ಜಿ ಬಂಡದು ಪಿರಬೋತಿನ ಐಕು ಜಾತ್ ಖರ್ಚಿ ಪಾಡ್ನೇರ್ದು ಒಂಜಿ ಸರಳವಾಯಿನ ಸೆಟ್ಟಿಂಗ್ಸ್ ಮಲ್ತದ ಅದ್ಭುತವಾಯಿನ ಕತೆ ಅದ್ಭುತವಾಯಿನ ಹಾಸ್ಯದ ಒಂಜಿ ನಾಟಕನು ಕೊರಿಯರ್ ನಾಂಡ ಇತ್ತ ಕಾಪಿ ಕಾಡ್ರ್ ಮಲ್ಪುಂಡು ಅಂಚನೆ ಯಾರೆಗ್ಲಿತ್ತೆ ಎಲೆನ್ಮ 10 ಲಕ್ಷ ಸೆಟ್ಟಿಂಗ್ಸ್ ಖರ್ಚಿ ಬಂದು ನಾಟಕ ಮಲ್ಪುಲಿ ಯಾರೇ ಪನ್ಪೇರು ಅಗತ್ಯಜಿ ನಮ್ಮ ತುಳುನಾಡದಕ್ಲಿಗೆ ಒರ್ರ ತೂಪೇರಿಂದ ತಂದ ಏಪಲ ತೂವಯರು ಸರಳವಾದ ಒಂಜಿ ನಾಟಕನ್ ಕೊರ್ಲೆ ಪುರ್ಲುದ ಕಥೆನ್ ಪನ್ಲೆ ಪುರ್ಲುದ ಸಂದೇಶ ಕೊರ್ಲೆ ಯಾವೊಂದು ಎಡ್ಡೆ ವಿಷಯ ಎಡ್ಡೆ ಈ ಬದಲಾವಣೆ ನಾಟಕಡು ಪೂರ ಐತೆ ಕೆಲವು ಜನ ಮಲ್ತೇರು ಡಬ್ಬಿಂಗ್ ಮಲ್ತದು ನಾಟಕ ಮಲ್ತೇರು ಬೊಕ್ಕ ಕೆಲವು LED ಪೂರ ಪಾಡ್ದು ನಾಟಕ ಮಲ್ತೇರು ಬದಲಾವಣೆ ಪೂರ ಎಡ್ಡೆ ಆನಂದ್ ಏತಿ ಎಡ್ಡೆ ಅಂದ್ರೆ ನಮ್ಮ ಆಲೋಚನೆ ಮಲ್ಪಡಾಪುಂಡು ಬೊಕ್ಕಲ ಅರ್ಥ ಆಯ್ಜಿ ಇತ್ತ ಡಬ್ಬಿಂಗ್ ಮಲ್ತದ ನಾಟಕ ಮಲ್ಪೇರು ಐಟ್ ಕಲಾವಿದೆನೆ ಆವಡುಂದು ಆಲಜ್ಜತೆ ಡಬ್ಬಿಂಗ್ ಇತ್ತ ಕಲಾವಿದೆನೆ ಬತ್ತು ಮಲ್ಪೊಡುದು ಏರೇನಲ್ಲ ಬತ್ತು ಉಂತದ ಕಲಾವಿದೆ ಕೈಕೊರ್ನ ಮಲ್ಪೊಲಿ ಆಂಡ ಅಲ್ಪ ಮಲ್ಪೊಡುಂದಾಂಡ ಈ ಡಬ್ಬಿಂಗ್ ಮಲ್ಪೊಡುದಾಂಡ ಕಲಾವಿದೆ ಆಯನ ಸ್ವಂತ ಅಭಿವ್ಯಕ್ತಿನ ಮಲ್ಪೆರ ಅವ್ರು ಬಂಗಾಪುಂಡು ಡಬ್ಬಿಂಗ್ ಇಟ್ಟು ದಯಪಂಡ ಸುರೂತ ಪ್ರದರ್ಶನ ಇಂಚೆ ಉಂಡವು ಅಕೇರಿ ಮುಟ್ಟಲು ಅಂಚೆನೆ ಇಪ್ಪುಂಡು ಆಂಡ ಇಂದು ಇಂಚೆ ಅತ್ತು ನಮ್ಮ ಲೈವ್ ನಾಟಕಗಳು ಪೂರ ಇಂಚೆ ಅಂದ್ಕೊಂಡ ಇನ್ನಿ ಇತ್ತಿಲೆಕ್ಕ ನಾಟಕ ಎಲ್ಲೆ ಕೆಲವುದಕ್ಕೆ ಅಭಿಪ್ರಾಯಕ್ಕೆ ಇನ್ನು ಬದಲಾವಣೆ ಮಲ್ತೋನಿ ಯಾರು ಆಪುಂಡು ಎನ್ನ ಎಲ್ಲ ಸಲಹೆ ಮಾತ್ರ ಕಲಾವಿದೆ ಅದ ಸುಂದರಣ್ಣತೆ ಮಸ್ತ್ ಸಮಯದ್ದು ನಿರ್ದೇಶನದ್ದು ಒಂಚೂರು ದೂರ ಉಳ್ಳೇರು ಸೋಜಿ ಒಂದುಂಡು ದಾದಾಂಡಲ ಸುಂದರಣ್ಣೆ ಕುಡಮಿನಿ ಬರೆಯರ ಕುಲ್ಲುವೆರ ನಿರ್ದೇಶನ ಮನ್ಪುವೆರ ಅರೆಡ್ದು ಸಿನಿಮಾ ತುಳು ಸಿನಿಮಾನೆ ಕುಲ್ ನಿರೀಕ್ಷೆ ಮನ್ಪೋಲಿಯ ಎನ್ನ ತುಳು ಸಿನಿಮಾ ಇತ್ತೆ ಬೇಗೊಡು ಐನ ಬಗ್ಗೆ ಮೀಟಿಂಗ್ ಆಯರುಂಡು ಐನ್ ಯಾನೇ ನಿರ್ದೇಶನ ಮಲ್ತೊಂದುಲ್ಲೆ ಬಟ್ ಸ್ಕ್ರಿಪ್ಟ್ ಎನ್ನ ಅವ್ರ ಆತ್ಮೀಯರು ಉಳ್ಳೇರು ಸೋಮನಾಥ್ ಶೆಟ್ಟಿ ಮಂಗಲ್ಪಡಿ ಯಾರು ಮಲ್ತೊಂದುಲ್ಲೇರು ಏಕಲೊಂಜಿ ಮಲ್ಲ ಟೀಮ್ ಉಂಡು ಇವನ್ ಐಟ್ ನವೀನ್ ಪಾಟೀಲ್ ಉಳ್ಳೇರು ಮಲ್ಲ ಕ್ಯಾರೆಕ್ಟರ್ ಉಂಡು ಆರೆಗ್ಲ ಬೇಗೊಡು ಒಂಜಿ 2 ತಿಂಗಳು ಐನ ಬಗ್ಗೆ ಪೂರ ವಿಷಯಗಳು ಪಿದೈ ಬರ್ಪುನು ಚಾನ್ಸ್ ಉಂಡು ಐತೆ ಇದೆಟ್ಟು ಒಂಜಿ ಮಲ್ಲ ಪ್ರಾಜೆಕ್ಟ್ ಉಂಡು ಇಂಕ ಆ ಪ್ರಾಜೆಕ್ಟ್ ಮುಗಿಸಿ ಬೊಕ್ಕ ನಮ್ಮ ತುಳು ಪ್ರಾಜೆಕ್ಟ್ ಕೈಪಾಡೋಡು ಒಂಜಿ ಪ್ಲಾನ್ ಪಾಡದ ಈತು ಬರ್ತೀರ್ನ ಸಮಯ ಕೊರಿಯರ್ ಧನ್ಯವಾದ ಥ್ಯಾಂಕ್ ಯು ಅಣ್ಣ ಇನ್ನು ವಿಶೇಷವಾದ ಈರು ನಮ್ಮ ಚಾನಲ್ ವಿಶೇಷ ಅತಿಥಿಯಾದ ಬರುಂದುಲ್ಲರಂದು ಕೇನದು ಇರ್ನ ಅಭಿಮಾನಿಲ್ಲಂದು ತುಳು ಸಿನಿಮಾ ನಾಟಕ ರಂಗದ ಅಭಿಮಾನಿಲ್ಲಂದು ಅಂಚನೆ ತುಳುನಾಡದ ರಡ್ಡು ಜಕ್ಕಡು ಜವನೇರು ಇಂಜಿನಿಯರಿಂಗ್ ಕಲ್ತಿದಿನಕಲು ಪರಿಶುದ್ಧ ಮರತ ಗಾನದ ಎಣ್ಣೆ ಪನ್ಪುನಂಚಿನ ಒಂಜಿ ಸಂಸ್ಥೆಯನ್ನು ಸ್ಥಾಪನೆ ಮಂತದ್ದು ಐಟು ಬೆನೊಂದುಲ್ಲಿರು ಅಕ್ಲಿಗೆ ಇಂಜಿನಿಯರಿಂಗ್ ಕಲ್ತಿನಕ್ಲಿಗೆ ಇಂಜಿನಿಯರ್ ಅದನ್ನು ಮಲ್ಲ ಬೇಲೆ ಮಂದೊಲಿತ್ತಂದು ಜನಕಲು ಇತ್ತೆ ಪ್ರತಿ ಒಂಜಿ ಉಪಯೋಗಿಸಿನ ವಸ್ತುಡ್ಲ ಕೆಮಿಕಲ್ ಉಪ್ಪುಂಡು ಮೊಕ್ಕಲು ಪರಿಶುದ್ಧತೆ ಕೊರಡು ಪನ್ಪುನಂಚಿನ ಒಂಜಿ ಉದ್ದೇಶ ಇರೋದ ಹತ್ರ ಪರಿಶುದ್ಧ ಪನ್ಪುನ ಬುಧರದ ಇದು ಶುದ್ಧತೆದ ಎಣ್ಣೆನ ಇದಕ್ಕೆ ತಾರೆದ ಎಣ್ಣೆ ಅಂಚನೆ ಶುದ್ಧವೈನಂಚಿನ ಜೇನು ತುಪ್ಪ ಓಕೆ ಓಕೆ ಅಂಚನೆ ಬಾದಾಮದ ಎಣ್ಣೆ ಮಲ್ಲಿ ಎಸ್ ಎಸ್ ಅಂಚನೆ ಜಾಗರಿ ಕೋಡರು ಬೆಲ್ಲದ ಪೊಡಿ ಒಯ್ಟ್ಲ ರಾಸಾಯನಿಕ ರಹಿತವೈನ ಒಂದು ಇರಿಗೆ ಕೊರ್ದು ಕಡಪುರ್ದೇರು ಇರಿಗೆ ಅಕ್ಲಿಗೆ ಅದನ್ನ ಕೆಬಿ ಪಾತೆರ ಪುಂಡು ಕೋರು ಬಾರಿ ಖುಷಿ ಅಂದ ದಯಪಂಡ ಒಂಜಿ ಇಂಜಿನಿಯರಿಂಗ್ ಕಲ್ತದು ನಮ್ಮ ಜನಕ್ಲಿಗೆ ಒಂಜಿ ಪರಿಶುದ್ಧವಾಯಿನ ಒಂಜಿ ಸೊತ್ತುಲೇನು ಕೊರೊಡುಂದು ಪನ್ಪಿನ ಒಂಜಿ ಯೋಚನೆ ಬೊಕ್ಕ ಯೋಜನೆ
ಅದ್ಭುತ ದಯಪಂಡ ಎನ್ನ ಕೈಟುಂಡು ಆ ಪ್ರಾಡಕ್ಟ್ ನಮ್ಮ ತುಳುನಾಡದ ಮಾತ ಬಂದುಲು ಈ ಸಂಸ್ಥೆಗೆ ನಿಕ್ಲಿರ್ದ ಆಯ್ನ ಸಹಕಾರ ಕೊರಡು ದಯಪಂಡ ಒವ್ವೇ ಕೆಮಿಕಲ್ ಇಜ್ಜಂದೆ ಆಪಿನಂಚಿನ ಈ ಪ್ರಾಡಕ್ಟ್ನು ನಮ್ಮ ಮಾತೆರ್ಲ ಪರ್ಚೇಸ್ ಮಲ್ಪುಗ ಆ ಮುಖಾಂತರ ಅಕ್ಕಲು ಒಂಜಿ ಹೊಸ ಯೋಜನೆ ಬೊಕ ಯೋಚನೆ ಪಾಡ್ದೇರು ಅಕ್ಕಲ್ನ ಯೋಚನೆ ಸಹಕಾರ ಆಪಿನ ಅಲ್ಪ ತುಳುವೆರು ಮಾತೆರ್ಲ ಪರಿಶುದ್ಧ ತಂಡೋಗು ನಿಕ್ಲು ಮಾತೆರ್ಲ ಪ್ರೋತ್ಸಾಹ ಮಲ್ಪೊಡು ವಿನಂತಿ ಮಲ್ತೊಂದೆ. ಎಸನ್ನ ಇರ್ನ ಈತ್ ಬಿಸಿ ಶೆಡ್ಯೂಲ್ ದ ನಡುಟು ಒಂಜರೆ ಗಂಟೆ ಪೊರ್ದು ಇರ್ನ ಇಲ್ಲದ ಹೋಮ್ ಟೂರ್ ಆವಡು ಒಂಜಾತ ನಮ್ಮ ವಿಶೇಷ ವಿಷಯಲೇನು ಪೂರ ಪಾತೆರಿಯ ನಮ್ಮ ಯಾನ್ ಈತ್ ವರ್ಷದ ಇರ್ನಲ್ಲ ನಾಟಕ ಸಿನಿಮಾ ತೂದು ಬೆಳೆತಿನಂಚಿನ ಜವನಿ ಇನಕ್ ಇರ್ನ ಎದುರ್ಕುಲ್ದು ಇರೇನೇ ಒಂಜಿ ಸಂದರ್ಶನ ಮನ್ಪುನಂಚಿನ ವಿಶೇಷ ಕ್ಷಣ ಏನ್ ಕೊಂಚ ತಿಕ್ಕಂಡು ಯಾನ್ಲ ಪನ್ಪಿನ ಐನೆ ಸೂರಜ್ ಕುಡ್ಲ ಅಂದ್ ಪಂಡ ಮಸ್ತ್ ಮಲ್ಲ ಮಲ್ಲ ಕಲಾವಿದರೇನು ಮಾತ ಅಕಲ್ನ ವಿಚಾರನು ಮಾತ ಲೋಕಗು ತೆರಿಪಾದಿನಾರು ಬಹುಶಃ ಎನ್ನ ಇಲ್ಲಾಗ ಇಲ್ಲಲ್ಲಿ ಬರ್ತದೆ ಈರ್ನ ಒಂಜಿ ಕಾರ್ಯಕ್ರಮ ಅಲ್ತಾರ ಪಂಡ ಯಾನೋರು ಎಲ್ಲೇ ಕಲಾವಿದೆ ಅದಲ್ಲ ಎಂಕ್ಲ ಬಾರಿ ಅಭಿಮಾನ ಸಮಸ್ತ ತುಳುವೇರ್ನ ಆಶೀರ್ವಾದ ಈರೆಗೆ ಇರ್ನ ತಂಡದ ಮಿತ್ತು ಉಪ್ಪಡ್ದೆ ಹಾರೈಕೆ. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೊ ಮಚ್. ಇನ್ನಿತ ನಮ್ಮ ವಿಶೇಷ ಸಂದರ್ಶನಡು ತುಳುನಾಡು ತೋಯಿನಂಚಿನ ಪುಗಾರ್ತದ ಕಲಾವಿದೆ ಸುಂದರ್ ರೈ ಮಂದಾರ ಸರ್ನ ಅರ್ನ ಒಟ್ಟಿಗೆ ಒಂಜಿ ವಿಶೇಷ ಪಾತೆರದ ಸರಣಿ ನಿಕುಲು ತುಯ್ಯಾರು ಖಂಡಿತವಾಗ್ಲೂ ಒಂದು ನಿಕ್ಲಿಗೆ ಇಷ್ಟ ಆದಿಪ್ಪು ಬಂದೆನ್ನುವೆ. ಈ ವಿಡಿಯೋ ಇಷ್ಟ ಆದಿತ್ತು ವಿಡಿಯೋ ಲೈಕ್ ಮನ್ಪುಲೆ, ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಯಾನು ನೆಕ್ಸ್ಟ್ ವಿಡಿಯೋಡು ಕುಡಂಜಿ ಮಲ್ಲ ಕಲಾವಿದರನೊಟ್ಟಿಗೆ ನಿಖಲ್ನೆದುರುಗು ಬರ್ಪೆ ಆಕನ ಜೀವನದ ಕತೆ ವ್ಯತೆ ಅಕಲ್ನೊಟ್ಟಿಗೆ ಒಂಜಾತ ಚರ್ಚೆರೇನು ಮನ್ಪುಗ. ಸೊ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವ ಅಡೆ ಮೊಟ್ಟ. ಥ್ಯಾಂಕ್ ಯು ಸೋ ಮಚ್, ಟೇಕ್ ಕೇರ್ ಆ್ಯಂಡ್ ಬಾಯ್ ಬಾಯ್.